ಸಡನ್ಲಿ ಇವತ್ತು ಅವು ನಾಲ್ಕು ಜನ ಓಡಾಡ್ತಾರೆ ರಾಷ್ಟ್ರಗಳು ಜನ ಅವ್ರು ಕೊಡ್ತೀವಿ ಅವು ಮಾತ್ರ ಕೇಳ್ತೀವಿ ಹಾಂ ಅಲ್ಲೇ ಮಾಡ್ಬೋಗ ನಾವು ವಿಡಿಯೋ ಸ್ಟಾರ್ಟಿಂಗ್ ಡಿಗ್ರಿಗೆ ಹೋಗ್ಬೋದು ಕಂಬಳ ಕ್ಷೇತ್ರ ಭತ್ತನದಾಯಿಗೆ ಹಾಯ್ ಪೂರ ತುಳುವರ ನಮಸ್ಕಾರ ನಮ್ಮ ಐತ ಪಿದ್ದಣ್ಣ ಬೆಲ್ಲಿಪ್ಪಾಡಿ ಕೈಪ ಮಾಕು ಬಂಡಾರಲ ನಿಲ್ಲಡಿಗೆ ಅಲ್ತ ಒಂಜಿ ಪೊರ್ಲು ಎರ್ಲಿನ ಎಂಚ ಸಾಂಕ್ ಬೇರೆ ಐಕೆ ತಾಯ್ತ ಕೊರ್ಪೇರು ಎಂಚಿನ ಪೂರ ನಮ್ಮ ಐತ ಅಲ್ಲಬೋದು ತೆರಿಯರುಂಡು ಬಲೆ ನಮ್ಮ ಪಿದಾಡ್ಗೆ ಐತೆ ಎನ್ನ ಜೊತೆಗ ಆರಾರದುಲ್ಲಿ ಎಡ್ಡೆ ಸಪೋರ್ಟ್ ಆದುಲ್ಲೇರು ತಿಲಾಕರುಲ್ಲಿ ಒಟ್ಟಿಗೆ ನಮ್ಮ ಪೋಯ್ತ ಪಿದಾಡ್ಗ ಪೂರ ಬಲೆ ಬಾಯ್ ಹಲೋ ಎಂಗ್ಲಿತ್ತ ಕೇಶವ ಮಾಕು ಬಂಡಾರ ಇಲ್ಲಡೆಗೆ ಎತ್ತೊಂದುಲ್ಲ ఒక ಆರನ ಬಾಯಿ ಮುಖಾಂತರ ಕಂಬಳದ ಕ್ಷೇತ್ರದ ಬಗ್ಗೆ ಕಂಬಳ ಕ್ಷೇತ್ರದ ಆಯ್ ಬತ್ತೀರಿ ಕಂಬಳ ಬಂಡದ ಆಯ್ತು ಅಂದು ಪೂರ ಆನ ಬಾಯಿ ಮುಖಾಂತರ ತೆರೆಯೋಂಕ చిన్న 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 ಅಕ್ಕಲ್ನ ಇಲ್ಲಾಡ ಎತ್ತದ ಇತ್ತೆ ಕೇಶವ ಬಣ್ಣ ಎಲ್ಲ ನಾವು ಮಗಿಯಲ್ಲೇರಿ ಆಡ ಚೂರು ಈ ಎರ್ಲೆಣ ಬಗ್ಗೆ ಕೇಳೋಂಕ ಎಂಚ ಸಾಂಕ್ ಬೇರು ಬಂದು ಒಕ್ಕ ಎರ್ಲೆಣೆ ದಾಯ್ತ ಐಕ್ ಆಹಾರದ ಆಯ್ತು ಬರೋ ಕೊರ್ಪೇರಿ ಒಕ್ಕ ಎರ್ಲೆಣೆ ಎಂಚ ಸಾಂಕ್ ಕೊಡ್ ಬಂದು ಆರ ಕೇಶವ ಮಾಕು ಬಂಡ ಈ ಮಗ್ಗೆಡ ಕೇಣಕ ಜಸ್ಟ್ ಕೇಳು ಚಿನ್ನ ರೀತಿಯ ಮೂಲೆ ಉಂಟು ನಮ್ಮ ಚಿನ್ನು ಎಲ್ಲ ಮುಟ್ಟ ಕೈತೆಲ್ಲ ಉಂಟು ಆ ಚಿನ್ನೋಣ ಬಗ್ಗೆ ಫಸ್ಟ್ ಕೇಳೋಂಕ ಚಿನ್ನು ಇಲ್ಲಡೆ ಬರ್ತದೆ ಏತು ವರ್ಷ ಅಂಡೆ ಮೂಜು ವರ್ಷ ಅಣಿಗೆ ಈ ಚಿನ್ನರು ಬರ್ತದೆ ಇಲ್ಲಡೆಗೆ ಜೂನಿಯರ್ ಬತ್ತನ ಇರುವ ಜೂನಿಯರ್ ಏತು ಮೆಡಲ್ ಹಾಕದೆ ನಾವು ಫಸ್ಟ್ ನಿಕ್ಕಲ ಕೈ ಬರ್ಕೊಂಡು ತುಂಬು ನಲ್ಪ ಮೆಡ್ಲ್ ಹಾಕಂದು ಪನದೊಲ್ಲೇರಿ ಅಂಚನೆ ಇತ್ತ ಈ ಬೆಲ್ಲಿಬಾಡಿ ಬರ್ತದಲ್ಲ ಈ ಬೆಲ್ಲಿಬಾಡಿದ ಪುದರ್ ಕೈಪಣೆ ಎಂಚ ಮಿತ್ ದೇರ್ ತುಂತಾತನ ಮಂಡ ಎಂಗಲ ಚಿನ್ನುಲ ಬಾಬುಲು ಇತ್ತೇರಿ ಇದು ಬಾಬು ಹೋಲು ಮಂಡ ನಾರಾವಿಡು ತಾಟಿನೊಟ್ಟಿಗೆ ಅಡ್ಡ ಬಲ ಎಡಗಿಡ ಅವರ ಹೊತ್ತೋತೇರಿ ಅಂಚ ಇತ್ತ ಚಿನ್ನುಲ ಇತ್ತ ಜೊತೆಗಾರ ಆದಿಪುನ ಇರು ಕೊಡ್ಡಿ ಇದರ ಅಡ್ಡ ಎರಲು ಮುಲುಲ್ಲ ಕೊಡ್ಡಿಯಲ್ಲೇ ಚಿನ್ನೊಲಲ್ಲಿ ಅನಾಥ ಪುದರ್ ಈ ಕೈಪಗ ಬರೋಡು ಎಂಗಲ ಪೂರ ಪ್ರಾರ್ಥನೆ ಇಪ್ಪುಂಡು ಅಂಚನೆ ಐತೆ ನಾಲ್ ಮೂಜಿ ಇರ್ಲಿಲ್ಲ ಹೊಸತಾದ ಏರು ಬತ್ತನ ಹೊಸತಿ ಇಲ್ಲಡಿ ಬತ್ತನ ಏರು ಹೋಗಿತ್ತೆ ರಾಜೇಂದ್ರ ಬೊಕ್ಕ ಅನ್ಯ ಐನೆಂಚ ಇರು ಸಾಂಕ್ ಬಾರಿ ಬೈ ಕುಡು ಬರಬಾರ್ದು ಇಂಚ ಬಲ್ಪ್ ಏತ್ ಗಂಟೆಗೆ ಲಕ್ಕದೆ ಕಟ್ಟು ಬಾರ ನೀರು ದೀಪಾರಿ ಇರು ಸಾಂಕ್ ಬಾರಿ ಬೈ ಕುಡು ಬರಬಾರ್ದು ಇಂಚ ಬಲ್ಪ್ ಏತ್ ಗಂಟೆಗೆ ಲಕ್ಕದೆ ಕಟ್ಟು ಬಾರ ನೀರು ದೀಪಾರಿ 7 ಗಂಟೆ ಲಕ್ಕದ ಕೊಂಚ ನೀರು ದೀದು ಒಕ್ಕ ನೆಕ್ಸ್ಟ್ ಬೈ ಬಾರ್ದು ಚೂರು ಬರ್ತು ಬಿದೆ ಕಟ್ಟಬಾರೆ ನೆಕ್ಸ್ಟ್ ಐಕ್ ಬೈ ಬಾರ್ದು ಚೂರು ದುಂಬಡು ಐಕ್ ದಾಯಿ ಬೊಲ್ಪೊತ್ತು ದುಂಬು ಕಟ್ಟಬಾರೆ ಜೀರ್ಣ ಸ್ಕಿನ್ ಬ್ಲ್ಯಾಕ್ ಅವರು ಕೂಡ ದಿಪ್ಪಣಿಗೆ ಈ ಬೊಲ್ಪೊದಂಜಿ ದುಂಬುಡು ಕಟ್ಟುನ ಒಕ್ಕ ಚೂರು ಐನ ಜೀರ್ಣ ಕ್ರಿಯಲ್ಲ ಒಂಜಿ ಫಿಟ್ನೆಸ್ ಕೂಡ ಆದಿಕೊಂಡು ಬೊಲ್ಪಾಣಗ ಇಲ್ಲದ ಬಿದ ಕಟ್ಟುನ ಒಕ್ಕ ಐಕ್ ಇದ ಎಣ್ಣೆ ಪೂಜೆ ಅಂಚ ಎಣ್ಣೆ ಡೈಲಿ ಪೂಜೆ ರುಂಡ ಆರಾಗ ಡೈಲಿ ಪೂಜೆ ಬಾರೆ ಅಂಜಿ ಶೈನಿಂಗ್ ಬಡಾದು ಚಿನ್ನು
ಹೊಲಜು ಹೊಲಜು ಇನ್ನು ಚಿನ್ನು ಅಂಚನೆ ಐಕ್ ಮಕ್ಕಳ ಟೀಮ್ ಟೀಮ್ ನೇರ್ಜನ ಟೋಟಲ್ ಆಗಿ ಪ್ರಾಕ್ಟೀಸ್ ಇಂಜ ಹೊರಪರ ನಿಗಲಿ ಅಕ್ಟೋಬರ್ ಕುದಿಕು ಬರೋ ಹೋಗ್ತಾರೆ ಇಲ್ಲದಂಚಿ ಇಂಚ ವಾಕಿಂಗ್ ಇದಲ್ಲ ಕಂಬಳದ ಟೈಮ್ ಮಾತ್ರ ಇತ್ತೆ ಕಂಬಳದ ಟೈಮ್ ಇತ್ತೆ ನಾಲ್ ಐದು ಆಂಚು ತಿಂಗಳ ಕಂಬಳ ಅಂತ ಇಪ್ಪುಂಡು ಆ ಕಂಬಳದ ಟೈಮಲ್ಲಿ ಐಕ್ ಫುಡ್ ಚೇಂಜಸ್ ಉಂಡ ಇದನ್ನ ನಾರ್ಮಲ್ ಡೈಲಿ ಅವೇ ಫುಡ್ ಕೊರ್ಪಾರ ಚೇಂಜಸ್ ಮಂಡ ಇಂಚ ಈಚ ಕಂಬಳ ಇಜ್ಜಂದ ಟೈಮಲ್ಲಿ ಇಂಚ ಫುಡ್ ಕೊರ್ಪಾರೆ ಇತ್ತೆ ತಂಪು ಏತ್ ಸಂಪು ಹಾಕೊಂಡು ಈಚ ದಾಯ್ತ ಸಂಪು ಪಡೋದು ರಾಗಿ ಪಲ್ಯ ಅಂಚಿನ ಫುಡ್ ಕೊರ್ಪಾರೆ 1998 ಪುದರ್ ಕೇಶವ ಭಂಡಾರಿಯಿಂದ ಎಂಗಲ್ಲ ಬೆಲ್ಲಿಪಾಡಿ ಕೈಪಾದ ಎಂಗಲ್ನ ಕಂಬಳದ ಕ್ರೀಡೆಗೆ ಮತ್ತೆ ಎಂಗಲ್ಲ ಅಂಚೆ ಪುದರ್ ಕೊರೋದಿಲ್ಲ ಬೆಲ್ಲಿಪಾಡಿ ಕೈಪ ಕೇಶವ ಮಾಂಕು ಭಂಡಾರಿ ಮಾಂಕು ಮಂಡಲ್ ಬಣ್ಣ ಇರನ ಹೊಪ್ಪ ಬಣ್ಣಾಗ ಎಂಗಲ್ ಇರು ಈ ಕಂಬಳ ಸ್ಪರ್ಧೆಗೆ ಸ್ಟಾರ್ಟಿಂಗ್ ಡೀರಿಗೆ ಹೋಗ್ಬಿಡು ಕಂಬಳ ಕ್ಷೇತ್ರ ಕಂಬಳ ಕ್ಷೇತ್ರ ಬಂದಾಗ ಎಂಗಳ ದುಂಬುಡು ಎಂಗಳೊಂದು ಇತಿಹಾಸ ಬಂದಾಗ ಒಂದು 250 ವರ್ಷದಿಂದ ಇತಿಹಾಸ ಉಂಟು ಎಂಗಲ್ನ ಈ ಇಲ್ಲಡಿ ಕೈಪದ ಎನ್ನ ಅಜ್ಜೇರು ಎನ್ನ ಪಪ್ಪನ ಅಮ್ಮೇರು ಪಪ್ಪನ ಅಜ್ಜೇರು ಅಜ್ಜೇರ 105 ವರ್ಷ ಬದುಕಿದ್ರು 105 ವರ್ಷ 105 ವರ್ಷ ಬದುಕಿದ್ರು ಅಪ್ಪಾಗ ಗ್ರೇಟ್ ಅವು ಅಪ್ಪಾಗ ಅದಾದ ಬಂದಾಗ ಎಂಗಲ್ದ ಬುಳ್ಳಿಪಾಡಿದ ಹಾಕಲು ಎಂಗಲ್ ಬುಳ್ಳಿಪಾಡಿದ ದನಿಕೇರ ಹಾಕಲು ಬುಳ್ಳಿಪಾಡಿದ ರಾಜವಂಶದ ಇಲ್ಲದ ಹಾಕಲು ಬುಳ್ಳಿಪಾಡಿದ ಎಂಗಲ್ ಅಕ್ಕಲ್ನ ಗೇನ್ಯೋಕ್ಕೆಲ್ಲ ಅದಿತ್ತನ ಅಂಚೆ ಎಂಕಲು ಈ ಕ್ಷೇತ್ರಕ್ಕೆ ಬರ್ರೆ ಕಾರಣದ ಬಂಡ ಈ ಬಳ್ಳಿಪಾಡಿ ಅನ್ಪುನ ಈ ಕೂಡಿಂಬಾಡಿ ಬೆಳ್ಳಿಪಾಡಿ 2 ಗ್ರಾಮಗಳು ಎಂಗಲ ಬಂಡಾರ್ಲು ಅನ್ಪುನ ಅಂಚಿನ ಒಂಜಿ ಒಂದು ಇತ್ತೀಚೆಗೆ ಮೂಲ ಏರ್ಲ ಅದಕ್ಕೋಸ್ಕರ ಎಂಗಲ ನಿಜವಾದ ಅಂಡೆ ಎಂಗ್ಲ ಕುಡ್ಲಾದಕ್ಕು ಮುಲ್ತಕ್ಲ ಅಂಚೆ ಬಳ್ಳಿ ಎಂಗಲ ಅಲ್ಲಿ ಲೈಫ್ ಇತ್ತನಗಳತ್ತೆ ಎಂಗಲ ಸಿಟಿ ಲೈಫ್ ಫುಡ್ ಕುಡ್ಲಾಡಿತ್ತನ ದುಂಬುಡು ಬಂದಾಗ 200 ವರ್ಷದ್ದು 200 ವರ್ಷ ದುಂಬು ಕುಡ್ಲಾಡಿತ್ತನ ಎಂಗಲ ಅಲ್ಪಾಡದ್ದು ಎಂಗಲ ಬೆಳ್ಳಿಪಾಡಿಗೆ ಫ್ಯಾಮಿಲಿ ದಾಖಲೆಗೆ ಎಂಗಲ ಒಂಜಿ ಊರುಗು ಜನ ಬೋಡು ಬಂಡದ್ದು ಎಂಗಲೆಲ್ಲ ಪಡಾದಿತ್ತೇವೆ ಊರಿಗೆ ಒಂಜಿ ಕೆಲಸ ಮಾಡ್ತಾ ಕದಿಯೋದೇರ್ನ ಕೆಲಸಕ್ಕೆ ಬರ್ತಾ ಬೋರ್ಡ್ ಹಾಕೊಂಡು ಮಾಡಿದ್ರೆ ಎಂಗಲೆಲ್ಲ ಪಡಾದಿತ್ತೇವೆ ಎನ್ನ ಅಜ್ಜೇರ್ನ ಸಮ್ಮಲೇನು ಅಜ್ಜರ್ನ ಮಾಮ ಸುಮಾರು ಸುಮಾರು 250 ವರ್ಷದ ಇತಿಹಾಸ ಉಂಟು ಎಂಗಲ್ಲ ಎನ್ನಾಗಿದ್ದಾಗ ಎಂಗಲ 5ನೇ ತಲೆಮಾರಿ ಐದನೇ ತಲೆಮಾರಿ ಯಾರು ಎಂಚ ಉಂಡ ಎನ್ನ ಅಜ್ಜರ್ನ ಮಾಮ 5 ಬೊಕ್ಕ ಅಜ್ಜೀರು 5 ಬೊಕ್ಕ ಎನ್ನ ದೊಡ್ಡಪ್ಪ 5 ಬೊಕ್ಕ ಎನ್ನ ಪಪ್ಪ 5 ಬೊಕ್ಕ ಇತ್ತೆ ಈ ಎಂಗಲ ಇತ್ತೆ ಪುನಾದ 5ನೇ ತಲೆಮಾರಿ ಅಪ್ಪಾಗ ಎನ್ನ ಅಜ್ಜೇರಿಪ್ಪನಾಗಲೇ ಎಂಕಲ್ದ ಇರು ಇತ್ತಂದು ಕಂಬಳ ಗಿಡವಣ ಇರು ಇತ್ತಂದು ಗಿಡ್ಜೀರು ಬೊಕ್ಕ ಒಂದು ಗಾಡಿ ಬೋರಿ ಅಪ್ಪಾಗ ಒಂದಿತ್ತು ಜಡತಿ ಲಾರಿ ಗಿರಿ ಮಾತಾರಿ ಕಡಿಮೆ ಇರ್ತಾನೆ ಅಪ್ಪಾಗ ಗಾಡಿ ಪೂರ ಕುಣ ಉಂಟು ಪೂರ ಈ ಅರಿತ ಮುಡಿ ದುಮ್ಮಂತ ಖಂಡ ಸಾಗುವಳಿ ಜಾಸ್ತಿ ಐತಿ ತೋಟ ಗೀಟ ಇತ್ತ ಸ್ಟಾರ್ಟ್ ಆಗ್ತಾನೆ ಅಪ್ಪಾಗ ಕೃಷಿಕರಿಗೆ ಮಲ್ಲ ಸಂಪಾದನೆ ಅಂದ್ ಬಂಡ ಖಂಡ ಮಲ್ಲ ಸಂಪಾದನೆ ಖಂಡದ ಉತ್ಪತ್ತಿ ಬಾರ್ಬುಳೆ ಪೌಂಡ್ ಅರಿಬುಳೆ ಬಾರ್ಬುಳೆ ಪದ ಅರಿ ಬಲ್ತದ ಅವು 3 ಮಾರ್ಕೆಟ್ ಇಪ್ಪಿಲ್ಲ ಈಗ ಕುಡ್ಲಾಡ್ ಬಂದಾರ್ಡ್ ಬೊಕ್ಕ ಪಾಣೆರ್ಡ್ ಮನೆ ಮಾರ್ಕೆಟ್ ಇತ್ತು ಅವಾಗ ಹೆಂಗಲ್ಲ ಗಾಡಿ ಸ್ವಂತ ಗಾಡಿ ಇತ್ತು ಅವಾಗ ಬೊಕ್ಕ ಬುಳ್ಳಿಪಾಡಿದ ಅಕ್ಕಲ್ನೆಲ್ಲ ಒಂದಿತ್ತು ಗಾಡಿ ಅಕ್ಕಲ್ನ ಅಕ್ಕಳಿಗೆ 32,000 ಮುಡಿಯರಿಗೆ ಏನು ಬರುವಂತ ಬುಳ್ಳಿಪಾಡಿದ ಆ ದನಿ ಆ ಬುಳ್ಳಿಪಾಡಿದ ರಾಜವಂಶದ ಅಕ್ಕಲು ಆ ದನಿಕೇರ್ನ ಇಲ್ಲಾಡಿ 32,000 ಮುಡಿಯರಿಗೆ ಏನು ಬರುವಂತ ಆ ಕಾಲೋಡು ಅಪ್ಪಾಗ ಎಂಕುಲು ಈ ಗೇನೊಕ್ಕೆಲ್ಲ ಅದು ಅಕ್ಕಲ್ದ ಇತ್ತ ಅಕ್ಕಲ್ನ ಜಾಗ ಒಂದು ಪೂರ ಎಂಕ್ಲ ಇತ್ತ ಭೂಮಸದ ಎಂಕ್ಲ ತೆಗೆದಿತ್ತಿಲ್ಲ ಪೂರ ಬುಳ್ಳಿಪಾಡಿದ ಅಗಲ್ನ ಜಾಗ ಅಂಚ ಐದು ಆ ಸಂಪ್ರದಾಯ ಎಂಗಲ್ನ ಅಜ್ಜರು ಖಂಡ ಎಂಗ್ಲೊಂಜಿ 14 ಮುಡಿ ಖಂಡ ಸಾಗುವಳಿ ಮಾಡ್ಕೊಂಡಿದ್ದ ಗೇನಿ ಆ 14 ಮುಡಿ ಖಂಡ ಸಾಗುವಳಿದು ಅಗ್ಲೇ ಗೇನಿ ಕೊರ್ದು నేను ಮಾತು ಹೊರತು ಅಂಜಂಕಲ್ ಅಜ್ಜರು ಬಾರಿ ಫೇಮಸ್ ಮಂಡಾರು ಒಂಜಿ ದುಂಬುದ
ಒಂಜಿ ಜನರೇಷನ್ ಉಂಡು ಬಾರಿ ಒಂಜಿ ಸೌಮ್ಯ ರೀತ ಬಾರಿ ಒಂಜಿ ಎಡ್ಡ ಪ್ರಾಮಾಣಿಕ ಮನುಷ್ಯ ಅಂಚ ಅಂಚ 105 ವರ್ಷ ಬದುಕು 105 ವರ್ಷ 105 ಅಪ್ಪ ಅಕ್ಕಲ ಒಂಜಿ ಆಹಾರ ಅಂಚೆಲ್ಲ ಇತ್ತೇನೆ ಇತ್ತದ ಆಹಾರಕ್ಕೆ ಟಾಲಿ ಮಾಡ್ಕೊಂಡು ಮಂಡ ಅಕ್ಕಲ ಅಂಚ ನಮ್ಮಂತೆ ಮಾತ ಈ ಪ್ರಕೃತಿದ ನೆಟ್ಟು ಮಾತ ಆಹಾರಳ ಆತ ಎಡ್ಡೆ ಇಜ್ಜ ಅಂಚ ಅಂಚ ಬೊಕ್ಕ ಪೊಪ್ಪಲ ಸಾಧಾರಣ 89 ವರ್ಷ ತೀರ್ನ 89 ವರ್ಷ 90 ಆತಿ 88 ಚಿಲ್ಲರೆ ಆತ 89 ಎನ್ನ ಬಾಯ್ಟಿ ನೀಲ ಬರ್ಪಣ ಹೋಗಿ ಮಾಕು ಮಂಡರ್ಲಿಂದ ಬರ್ಪಣ ಅದ ಮಂಡ ಅವು ಬೆಲ್ಲಿಪಾಡಿ ಕೈಪ ಮಾಕು ಮಂಡರ್ಲಿ ಅಂಚ ಅಂಚ ಎಷ್ಟು ತೂತು ನಂಚೆ ಮುದರ್ಗೆ ದಾದಾಣ ಮಣ್ಣೆಗ ಎನ್ನ ಪೊಪ್ಪ ಪಣ ಒಂದಿತ್ತೇರು ಪಂಡಾರಿಗೆ ದುರಾಭ್ಯಾಸದ ಆಲ ಇತ್ತೀಜ ಖಾಲಿ ಕೃಷಿ ಬೆನ್ಪುಣ ಬೊಕ್ಕ ಅದು ಬೀಡಿ ಸಿಗರೇಟ್ ಸೈನೆಟ್ಲ ಹೋಯ್ತುಪ್ಪ ಬೊಕ್ಕ ಡ್ರಿಂಕ್ಸ್ ಪರ್ದುಪ್ಪ ಆರೆಗೆ ಕೃಷಿ ಬೆನ್ಪುಣ ಬೊಕ್ಕ ಐನೊಂಜಿ ಆ ವ್ಯವಸ್ಥಿತ ಹಿಡಿದು ಎಂಗಲೆ ಮಾತ ಎಡ್ಡ ಒಂಜಿ ವಿದ್ಯಾಭ್ಯಾಸ ಪೂರ ಕೊಡ್ತೀರಿ ಲಾಯ್ಕ್ ಪಣ್ಣಗ ನಿಕಲ್ ಬಂದ ಕುಡುರೆಡ ರೋಡ್ ಸೈಡ್ ಬೋದು ದಾರೆಲ್ಲ ಹೋಟೆಲ್ ಬಾರ್ಡ್ ಕೊಡೋದು ಕಿರಿಕಿರಿ ಮಲ್ಪಣ ಅಂಜಿನ ಮಲ್ಪರ ಬಲ್ಲಿ ಹೊಡೆದಿಕ್ಲೆ ಬಾರಿ ಡೈರೆಕ್ಷನ್ ಕೊಡೋದು ಲೈಫ್ ಇಂಚ ಪೋಡು ನಾನು ಪುನಃ ಕೊಂಚ ಮಾರ್ಗದರ್ಶನ ಅಡ್ಡೆ ಕೊಡ್ತೀರಿ ಅಂಚ ಎನ್ನ ಪಲ್ಲೆ ಉಂಡತಿ 74ನೇ ಇಶ್ಯೂಡ್ ಡಿಗ್ರಿ ಮಲ್ದಿ ಆ ಟೈಮ್ 74 ಇಶ್ಯೂಡ್ 74 ಇಶ್ಯೂಡ್ನ ಎಂಕ್ಲೆ ಡಿಕ್ಲರೇಷನ್ ಬರ್ತೇನೆ ಅವೇ ಟೈಮ್ ಉಂಡು ಅಪ್ಪಾಗ ಇದೇಗಿಜ್ಜ ವಿವೇಕಾನಂದ ಕಾಲೇಜ್ ಬೋರ್ಡು ಡಿಗ್ರಿ ಬೋರ್ಡ್ ಅನ್ನ ಮೂಲ ಅಪ್ಪಾಗ 5ನೇ ಕ್ಲಾಸ್ ಶಾಲೆ ಪುಣೆ ಇರ ಪುತ್ತೂರ್ಗು ಕೊಂಬೆಟ್ ಹಿಡಿತಂದು SLC ಆತೆ ಒಂದು SLC ಇಜ್ಜ 9th ಹೆಣ್ಮನೇನೋ ಅವ್ರ ಮನೆ ಇರ್ತೇನೆ ಐದು ಬೊಕ್ಕ ವಿವೇಕಾನಂದ ಬೋರ್ಡು ಕಾಲೇಜ್ ಬೋರ್ಡ್ ಅಂತ SLC ಬೊಕ್ಕ ನಡತು ಬಂತನೆ ಮುಳ್ತುರ್ದು ಪುತ್ತೂರ್ಗು ನಡ್ತು ಬಂದಿತ್ತು ಕಾಲೇಜ್ ಆ ಟೈಮ್ ಏತು ಸಾಧಾರಣ ಎಂಗ್ಲೆ ಮುಳ್ತುರ್ದು ವಿವೇಕಾನಂದ ಕಾಲೇಜ್ ಬೋರ್ಡ್ ನಾನು ಒಂಜಿ 16 13 ಒಂಜಿ ಶಾರ್ಟ್ ಬೈರ ಬಿಡಿಂಚ ಉಲಾ ರೋಡ್ ಇಂಚ ಶಾರ್ಟ್ ರೈಲ್ವೆ ಇಜ್ಜಪ್ಪ ಒಂಜಿ 10-15 ಕಿಲೋಮೀಟರ್ 15 ಕಿಲೋಮೀಟರ್ ನಡ್ತು ಬಂದಿತ್ತು 7 ಗಂಟೆ ಮುಲ್ತು ಬಿದಾಡದು ಅಡೆ 9 ಗಂಟೆಗೆ ಅಪ್ಪ 9 ಗಂಟೆಗೆ ಶಾಲೆ ಸ್ಟಾರ್ಟ್ 9-9:15 ಗಂಟೆಗೆ ಪಂಪೆರದೊಂಜಿ ಹಿರಿಯರಿ ಕಷ್ಟ ಬತ್ತಿನ ಸುಖ ಕಷ್ಟ ಬತ್ತಿನ ಮಾತ್ರ ನಮಕ ಲಾಸ್ಟ್ ಸುಖವಾತಿಕ್ಕು ನಮ್ಮನ್ಪೆರದ ಐಕದ ಉದಾಹರಣೆ ದೆಪ್ಪೊಲಿ ಅಂಚ ಆವ ಟೈಮುಡು ಡಿಗ್ರಿ ಮಲ್ದಿರಿ ಅಪ್ಪ ವಿದ್ಯಾಭ್ಯಾಸ ಆ ಟೈಮುಡು ಡಿಗ್ರಿ ಮಲ್ಪುಂಡ ರೈತರನವ್ರಿಗೆ ಕೃಷಿ ಕಂಡ ಏನಿಡು ಬಿಂದದ್ದು ಒಂಜಿ ಆ ಟೈಮುಡು ಗ್ರಾಜುಯೇಷನ್ ಮಲ್ಪುಂಡು ಮಂಡ ಮಲ್ಲ ಗ್ರೇಟ್ ಕಣ್ಣ ಮೆಗ್ಗಿ ಆಯ್ ಪೋಸ್ಟ್ ಮಾಸ್ಟರ್ ಆದುಲ್ಲೆ ಆಯೆಲ್ಲ ಡಿಗ್ರಿ ಮಲ್ತು ಆಯೆಲ್ಲ ಎನ್ನ ಲೈಫ್ ಮಾತ್ರ ನಾನು ಒಂಚೂರು ಆ ಟೈಮುಡು ಅಂತ ಎನ್ನ ಪಪ್ಪನೊಟ್ಟಿಗೆ ಕೃಷಿಗೆ ಭಾರಿ ಆದ್ಯತೆ ಕೊಡೋದಿತ್ತೆ ಅಂಚೆ ಪಪ್ಪನೊಟ್ಟಿಗೆ ಅಂಚೆ ಏನಂತೆ ಎಜುಕೇಶನ್ ಕಮ್ಮಿ ಅಲ್ಲ ಬೊಕ್ಕ ಮೆಗ್ಗಿ ಪಲ ಎಲ್ಲ ಮಾತ್ರ ಡಿಗ್ರಿ ಪೋದಿಲ್ಲ ಮಲ್ತು ಅಂತೀರ ಎಜುಕೇಶನ್ ಕಮ್ಮಿ ಆಡಲ್ಲ ಈ ಕಂಪ್ಲ ಕ್ಷೇತ್ರ ಜತ್ತದ ಈರ್ನ ಪುದರ್ ಓಲು ತುಚ್ಪಂದು ಮಂಡ ಇಡೀ ದಕ್ಷಿಣ ಕ್ಷೇತ್ರ ಬೆಲ್ಲಿಪಾಡಿ ಕೈಪ ಕೇಶವ ಮಾಕ ಮಂಡಲಿಂದ ಆ ಪಣ್ಣಾಗ ಐಕೋದಿ ಕಾರಣ ಉಂಟು ಮಾಂಕು ಬಂಡಾರ ಇದಾದೆ ಗೊತ್ತಿಂದ ಆತ ಪ್ರಾಮಾಣಿಕ ಮನುಷ್ಯ ಆದಿತ್ತದ ಆರಡ ಆರ ಲಾಸ್ಟ್ ಮೂಮೆಂಟ್ ಬಂಡೇರಿ ಎಂಕೊಂಜಿ ಜಿಲ್ಲೆದ ಕಂಬ್ಲಾಡು 1ನೇ ಕ್ಲಾಸ್ ತೇರು ಕಟ್ಟೋಡು ಒಂದು ಬಂಡೇರಿ 1ನೇ ಕ್ಲಾಸ್ ತೇರು ಕಟ್ಟೋಡು ಆ ಟೈಮ್ ಉಡು ಮಾತೊಂಡತಿ ಒಂದು 1998 ಇಶ್ಯೂಡ್ ಬಂಡೇರ ಎಂಕೊಂಜಿ ಜಿಲ್ಲೆದ ಕಂಬ್ಲಾಡು 1ನೇ ಕ್ಲಾಸ್ ತೇರು ಕಟ್ಟೋಡು ಐದು ಮಡೇರು ಇತ್ತ ಎಂಟು ಮಾತ ಇಂಚಿದ ಈ ಖಂಡದ ಗೋದಿದ ಕಂಬಳ ಬೊಕ್ಕ ಈ ದುಮ್ಮು ಮಾತ ಇಂಚಿನ ಗೊತ್ತಿರಿ ಒಂಜಿ ಕಪ್ಪು ಸ್ಟೀಲ್ಡ್ ಬೊಕ್ಕ ಬೊಂಡ ಆತೆ ಪ್ರೈಸ್ ಇತ್ತನೆ ಆ ಕಂಬ ಈ ಖಂಡದ ಕೋರಿದ ಕಂಬಳ ಅದು ಈ ಮಲ್ಲ ಈ ಬಾರೆ ಪಾಡ್ನ ಖಂಡ ಅಲ್ಲ ಆ ಖಂಡದ ಬೊಕ್ಕ ಹಿಂಗೆಲ್ಲ ಬೆಲ್ಲಿ ಪಾಡು ಕುಟ್ಟಿ ಮಾರೋದು ಖಂಡ ಉಂಟು ಅವಳು ಬೊಕ್ಕ ಬಾಕಿ ಮಾರೋದು ಮಲ್ಲ ಖಂಡ ಉಂಡಿತ ನಿಕ್ಲು ಮೂರು ಬೈದಾರೆ ಮಲ್ಲ ಖಂಡ ಅವು ಬಾಕಿ ಮಾರೋದು ಉದಾರ ಅವು ಆಜಿಮುಡಿ ಖಂಡ ಐಟ್ ಕಮಲ ಕಮಲ ಒಂದಿತ್ತು ಅಂಜ ಅವು ಬೊಕ್ಕ ಕೋಡಿಂಬಾಡ್ ಒಂಜಿ ಕಾಯತ್ ಮಾರೋದು ಒಂಜಿ ಕಂಡ ಮಲ್ಲ ಜೈನಿಯರ್ ನಕ್ಕಲ್ಲ ಅವಳ ಬಾರೆ ಪಾಡ್ನ ಕಂಡ ಅವಿಟ್ಟು ಪೂರ ಕಮಲ ಅಪ್ಪ ಪೂರ ಈ ಎಲ್ಲಿಲ್ಲೇ ಕಮಲ ಹೆಂಗೆಲ್ಲ ಇರ್ಬೋ ಅಂತಂದು ಐದು ಬೊಕ್ಕ ವಿಟ್ಲ ಸೀಮೆದ ಅರಸಲೆ ಕಂಬಳ ಅಂದಿತ್ತು ಸೀಮೆ ಅರಸಲೆ ಕಂಬಳ ಅಂತ ಐಕ್ಲ ನಮ್ಮನ ಇರ್ಬೋದು ಅವಳ ಹೆಂಗಲ್ಲ ಇವರು ಪ್ರೈಸ್ ಮಾಡಿದ್ರು ಸೆಕೆಂಡ್ ಪ್ರೈಸ್ ಮಾಡಿದ್ರು ಅವಳ ಐದು ಬೊಕ್ಕ ಮುಳ್ಳು ಕುಂಡಾಡ್ಕ ಉಂಡ ನಮ್ಮನ ಇಂಚಿ ವಿಟ್ಲ ಉಲಾಯ್ ಶಾಲೆ ತೂರ್ದ ಉಲಾಯ್ಡ್ ಕುಂಡಾಡ್ಕ ಅಪ್ಪ ಪೂರ ನಡತು ಬಂತು ನೀರು ಲಾಯ್ಡ್ நடப்பட வந்து ஓப்பன் எங்கள் மாதிரி நடத்து போத்தா குண்டாடுக்காக விட்ல கம்பலாக பூரா நடத்தி இருபோத்து எங்களை ಇಲ್ಲ நடத்துದು ಇರುವುದು ಆಯ್ತು ಖುಷಿಯ ಬೇತೆ ಅವಣ್ಣಗ ಐನೊಟ್ಟಿ ಏನೋ ಒಂಜಿ ಊರ್ದಾಕ್ಲ 4-5 ಜನ ಮಾತ ಒಟ್ಟಿಗೆ ಸೇರಿದು ನಡತು ಹೋಗ್ಬಿಡು ರಡ್ಡಿ ನೊಕ್ಕು ದುಂಬು ಓಡಾಕ್ಬಿಡು ದಯವಣ್ಣಗ ಐರೆ ಕುಂಡಾಡ್ಕ ಬೋಡ್ದಾಂಡ ಮುಳ್ತುರ್ದು ಒಂಜಿ 25-30 ಕಿಲೋಮೀಟರ್
30 ಕಿಲೋಮೀಟರ್ ಏರು ನಡತ್ಕೊಂಡು ಆಣಿಕಾಣಿ ಪಾರೆ ಆಪಿಜು ರಡ್ಡಿ ದುಂಬು ಪೋಡು ಪಣ್ಣಾಗ ಅವ್ನು ನಡತ್ತದು ಐಕೆ ಪೋಣಾಗ ಸುಸ್ತಾಪುಂಡು ಐಕೆ ಅಲ್ಪ ಅಲ್ಪ ಬೆಂದ್ರ ಮಾತ ಮೈತದು ಕುಡು ಮಾತ ಬೈಪದು ಕೊರದು ಐಕೆ ಒಂದೇ ಇಶ ಅಂದು ಪೋಡಾಪುಂಡು ಫುಲ್ಲು ನಡಪಾಯರ ಆಪಿಜು ಬೊಲ್ಪುರದ ಬಯ್ಯ ಮುಟ್ಟ ಜರ್ನಿ ಮಲ್ಪರ ಆಪಿಜು ಮಂಡ ಐಕೆ ಆಯಾಸ ಆಪುಂಡು ಅಂಚ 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 ಮಾತ ಪೋದು ಕಂಬಳ ಗಿಡ ಅದು ಎಂಕಲ ಆ ಟೈಮುಡು ಅರ್ಪಂಡೇರಿ ಎಂಗ್ಲೊಂಜಿ ಜಿಲ್ಲೆದ ಕಂಬಳ ಒಂಜನೇ ಕ್ಲಾಸ್ ತಿರುಗಟ್ಟೋಡು ಒಂದು ಅಪಣ ಮಣ ಮಲ್ಲ ಅನುಕೂಲ ಇತ್ತಿಜ ಅಂಚ ಆ ಟೈಮುಡು ಪಪ್ಪನ ಒಂಜಿ ಪಾತ್ರೆ ಎಡೇರಿಸಕಾದ ಅನ್ಕೊಂಡು ಅವಾಗ ಹೆಂಗೆ 18-20 ವರ್ಷ ಪ್ರಾಯ ಆಗ್ಬೋದು 20 ವರ್ಷ ಪ್ರಾಯ ಅಪ್ಪಾಗ ದಾದ ಬಲ್ಪುಂಡು ಇತ್ತಂಜಿ ಎಂಗಲ ಪಪ್ಪಡಂಜಿ ಹಿಂದುವರಿಯೋಡತಿ ಯಾಕಲ್ಲ ಅಜ್ಜರ್ನ ಅಂಶದ ಇರೋ ದುಂಬುಡು ಕೊಡ್ಡಿ ಎಲ್ಲ ಬಟ್ಟಾಲ್ ಕೊಡ್ಡಿ ಆಡಿದ್ರೆ ಅಡ್ಡಿ ಇರ್ಲಿತ್ತ ಭಾರಿ ಪ್ರೈಸ್ ಮಾಡ್ತಾವ ಈ ಬಲ್ಲವಂಜದ ಕಂಬಳ ಬರ್ತಾ ಉಂಟಾತಿ ಅವಾಗ ಅವು ಆ ಖಂಡ ಇತ್ತದ ಲೆಕ್ಕ ಟ್ಯಾಗ್ ಆಗ್ತದೆ ಸೀದಾ ಖಂಡ ಆಡತ್ತಲ್ಲ ಫುಲ್ ಐಟ್ 4 ಜಾತಿಯವರು ಒಟ್ಟಿಗೆ ಒಟ್ಟಿಗೆ ಅವರ ಬಯ್ಯ ಅಣಗ ಅಲ್ಲಿ ಕಂಬಳ ಮುಗಿಜಾತಿ ಲೈಟ್ ಇಜ್ಜ ಅಂಚ ಅಂಚ ಒಂಜಿ ವರ್ಷ ಎಂಗಲ್ಲೇರು ಮೂಜಿ ಜಾತಿಯರು 4 ಜಾತಿಯವ್ರನ್ನ ಒಟ್ಟಿಗೆ ಬಿಡ್ದೇರಿ ಈಗ ಕಂಡೋಡು ನಿಖಲ ಅವೇ ಕೊಡ್ಡಿ ಅನ್ಪಣೆ ಇರ್ಲೇನು ಇರುಲ್ಲ ಬುಕ್ಕ ಬೇತೆ ಹಾಕಲ್ಲ ನಾನು ಸ್ಪರ್ಧೆ ಐಟ್ ಎಂಗಲ್ಲಾರು ಪ್ರಥಮ ಸ್ಥಾನ ಪಡೆದ ಆ ಟೈಮ್ ಕೊಡ್ಡಿ ಎಲ್ಲ ಬಟ್ಟಾಲ್ ಕೊಡ್ಡಿ ನಾನು ಅವಾಗ ಯಾರು ಇಲ್ಲಿಯೇ ಆ ಒಂಜಿಯವರು ತೀರ್ದನು ಬುಕ್ ಒಂಜಿಯವರು ಇತ್ತದು ಯಾರನ್ನ ದತ್ತ ಆಗಿರು ಅವು ಭಾರಿ ಪ್ರೈಸ್ ಮಾಡುದು ಗಿಡ ತರ ದತ್ತು ಅಂತಾನೆ ಗಿಡದೆ ಯಾರು ಎರಡು ಗಿಡ ಅಂತ ನಾನೊಂಜಿ 20-22 ವರ್ಷ ಪ್ರಾಯಡ್ ಎರಡು ಗಿಡ ಅಂತಾನೆ ಎಂಗಲ್ನೇರು ಯಾನೇ ಗಿಡ ಗಿಡ ಅಂಚ ಆ ಟೈಮು ತೂಕ ಹೊಡೆದು ಎಂಗ್ಲೊಂಜಿ ಮುಳ್ತು ಅವಳಿಗೆ ಅಲ್ದೆ ತೊಂಡ ಮೇರು ಒಂಜಿ ಮುಳಿಯರ್ ನಲ್ದೆ ತೊಂಡತ್ತ ಈ ನಿಖಲ ವೇಷ ಇಡೀ ನಮ್ಮ ದುಂಬು ಮೋಡೆಲ್ಲ ಅವಳ ಬೊಳ್ಳೆ ಎಲ್ಲ ಮಾಡ್ತಿದ್ದೆ ಫಸ್ಟ್ ಅವು ಇಂಚಿದ್ದಿ ನಮ್ಮ ನಾರವಿದ ಅಲ್ಪ ಹುಳ ಹಿಡಿದು ಅಡಿ ಪುದಾರು ಹಾಕಲ್ಲ ಇಲ್ಲ ಅಲ್ಪಡ್ದು ಮೂಲಿಯರ್ ನಾಲ್ದು ರೆಡ್ ಏರ್ಲೈಕ ಮತ್ತೆ ಅಪ್ಪ ಒಂಜಿಯವರು ಪರಪಾಡ್ದಿದ್ವಿ ಒಂಜಿಯವರು ಪರಪಾಡ್ದು ಕಂಜಿಲ್ ನಂಜೆ ಅವು ಬಾರಿ ಎಲ್ಲೇ ಕಂಬಳಾಡು ಪಾರು ಅಂತ ಇನ್ನು ಸೆಲೆಕ್ಷನ್ ತೂದು ಹೆಂಗಲ್ಲ ಅಂದು ಪಾಸ್ ಆಗಬಾರ್ದು ಪರವತ್ತ ಅವಾಗ ಆ ವರ್ಷ ಉಂಡತಿ 98 ಮೂಡೂರು ಬಡು ಕಂಬಳಾಡು ಮಾತ್ರ ಫಸ್ಟ್ ಕಂಬಳ ಮೂಡೂರು ಆ ಕಂಬಳಾಡು 105 ಜಾತಿಯರು ಇಲ್ಲಿಯ ವಿಭಾಗಗಳು 105 ಜಾತಿಯರು ಭಾಗವಹಿಸೋದಿತ್ತು 105 ಜಾತಿ ಏರ್ಲೆಡ್ ಪ್ರಥಮ ಸ್ಥಾನ ಮಾಡಿದ್ರು ಬೆಳ್ಳಿಪಾಡಿ ಕೈಪದ ಗ್ರೇಟ್ ಅವಳ ಗ್ರೇಟ್ ಇಡಿ ಎಂಗಲ ರೆಡ್ ನಮ್ಮನೆದ ಒಂದು ಖುಷಿ ದಾದಿ ಬಂಡ ಪ್ರಮಾಣತ್ರ ಇಕ್ಕಲಾರು ಬಳ್ಳಿಪಾಡಿ ಫ್ಯಾಮಿಲಿ ದಾರು ಆರ್ನ ಕಂಬಳಡೆ ಎಂಗಲ್ಲೇರು ಎಂಗಲ್ಲ ಒಕ್ಕೇಲ್ದಾಗಲಿ ಆರು ದನಿ ಎಂಗಲ್ ಒಕ್ಕೇಲ್ ಅರೆ ಅವು ಖುಷಿ ಉಂಟು ಆರಡ ಇನ್ನಿಲ್ಲ ಆ ಫೋಟೋ ಉಂಟು ಆರ್ನ ಇಲ್ಲ ಆರು ಪಂಡೇರಿ ಎನ್ನ ಕಂಬಳಾಡೆ ನಿಕಲ್ ನೇರಕ್ಕೆ ಪ್ರಥಮ ಸ್ಥಾನ ಭಾರಿ ಖುಷಿ ಆಗ್ತದೆ ಅಂಚ ಅವು ಗ್ರೇಟ್ 105 ಜಾತಿಯರು ಪ್ರಥಮ ಸ್ಥಾನ ಪಡೆದ ಐದು ಬುಕ್ಕ ಆ ಏರು 8 ವರ್ಷ ಕಂಟಿನ್ಯೂ ಪ್ರೈಸ್ ಮಾಡಿದೆ ಆ ಸ್ಟಾರ್ಟಿಂಗ್ ಬುಕ್ಕ 8 ವರ್ಷ ಕಂಟಿನ್ಯೂ ಪ್ರೈಸ್ ಮಾಡಿದೆ ಎಂಗಳಿಗೆ 2004 ಕೂಡ ನಪ್ಪಪ್ಪ ತೀರ್ದೇರು 2004 ಇಶ್ಯೂಡ್ 4 ಇಶ್ಯೂಡ್ ಸಾಧಾರಣ 14 ಕಂಬಳ ಗೊತ್ತಾ ನಾಯರದ ಮಲ್ಲ ವಿಭಾಗ 14 ಕಂಬಳಾಡಿ 15 ಕಂಬಳಾಡ ಪ್ರೈಸ್ ಆಗ್ತದೆ 14 ಕಂಬಳ ಹೋದು 15 ಪ್ರೈಸ್ ನಿಕ್ಕಲಿಗೆ ಎಂಗಲಿಗೆ ಒಂಜಿ ಕಂಬಳ ದಾದೆ ಬೋರ್ಡ್ ಒಂಡಾಗ ಎಂಗಲ ಗಿಡವನಾರಿಗೆ ಕಣ್ಣಿಗೆ ಮಂಡ್ರಟ್ಟದ ನಾಯರು ಗುಡ್ದು ಹೋಯ್ತು ಆ ಟೈಮ್ ನಿಕ್ಕಲ ಇರ್ನೀರು ಅವು ಬಾಲಕೃಷ್ಣ ಕುಟುಂಬ ಬಾಲಕೃಷ್ಣ ಕುಟುಂಬ ಬಾಲಕೃಷ್ಣ ಆರು ಎಲ್ಲಿಯಡ್ಲ ಗಿಡ ಅದೀರಿ ಎಲ್ಲಿಯಡ್ಲ 2 ವರ್ಷ ಗಿಡ ಅದೀರಿ ಮಲ್ಲೆಟ್ಟು 2 ವರ್ಷ ಗಿಡ 6 ಗಿಡ ಅದು ಐಟ್ 14 ಕಂಬಳಾಡ್ದು 15 ಕಂಬಳಾಡು ಎಂಗಲಿಗೆ 11 ಫಸ್ಟ್ಲ 4 ಸೆಕೆಂಡ್ಲ ಅವು ದಾಖಲೆ ಐಟ್ ಹಿರೇಬೆಟ್ಟೋಡು ಎಂಗಲ ಪಪ್ಪ ಸನ್ಮಾನ ಹಿರೇಬೆಟ್ಟು ಉಡುಪಿ ಆ ಸನ್ಮಾನೋಡು ಅತಿ ಹೆಚ್ಚು ನಾಯರದ ವಿಭಾಗಗಳು ಪ್ರಥಮ ಸ್ಥಾನ ಪಡೆದಿರಿ ಹೊಡೆದು ಸನ್ಮಾನ ದಿತ್ತೇರು ಸನ್ಮಾನಗ ಯೋಗ ಇತ್ತೀಜ ಅಂದರೆ 6 ತಾರೀಕು ಸನ್ಮಾನ ದಿತ್ತೇರು 4 ತಾರೀಕು 6 ಪೇಟೆಗೆ ಹಾಕಿದ್ವಿ ಆ ಟೈಮ್ ಅಪ್ಪಾಗ ಆರೆಡ ಅವಜಿ ಎಂಗಳ ಅಂಜದಾದ ಬಡ್ಡ ಏನು ಸೈಪ್ನಾಗ ತುಂಬ ಜಿಲ್ಲೆದ ಕಂಬಳಾಡು ಒಂಜಿನ ಸ್ಥಾನ ಪಡೆ ಹೊಡೆದು ಅನ್ಕೊಂಡು ಒಂಜಿ ಪುದಾರ್ ಇತ್ತಂಡು ಆ ಪುದಾರಡು ಉಂಡತಿ ಅರೆ ಸನ್ಮಾನ ಆದಾರ ಆಯ್ನ ಶಿಕಾರ ಮಲ್ತದ್ದು ಆರು ಸ್ಮರಣಾತ್ವೇರಂಡ ಬೇಜಾರಿತ್ತೀಜ ಅಂದ್ರೆ ಎಂಗಲ್ಡ ಆ ಒಂಜಿ ಇಂದು ಒರಿಲು ದಯವಂಡ ಜಿಲ್ಲೆದ ಕಂಬಳಾಡು ಒಂಜನೇ ಕ್ಲಾಸ್ ತೆರು ಕಟ್ಟದು
ಆರೆಗೆ ಒಂಜಿ ಒಂದು ಸನ್ಮಾನ ಆದ್ ಆರ ಮರಣ ಪಟ್ಟಿದ್ದಾರೆ ನಂಗ್ಲೆ ಬೇಜಾರೈತಿ ಜಾಗ ಅವು ರಡ್ಡಿನ ತುಂಬ ಮರಣ ಪಟ್ಟಿದ್ರು ಅವು ಒಂಚೂರು ಮನಸ್ಸಿಡು ಒಂದು ಅದು ಒರಿದುಂಟು ಅಂಚೆ ಎಂಕಲು ಆರ ಕೊಂಚ ಖುಷಿ ಕೊಡ್ತಾರೆ ಆ ಮೆಡ್ಲ್ ಹಾಕದು 14 ಕಂಬಳ 15 ಮೆಡ್ಲ್ ಹಾಕದು ಆರ್ನ ಒಂಜಿ ಡ್ರೀಮ್ನು ನೆರವೇರಿಸ ಕೊಡ್ತಾ ಆರೆಗೆ ತೃಪ್ತಿ ಆದಾಕ ಅಂಚಿನ ಒಂಜಿ ಸನ್ಮಾನನು ಎಂಗಲ ನೆರವೇರಿಸ್ಯಾರ ಆರೆಗೆ ದನ್ನ 2 ದಿನ ಅವಕಾಶ ದೇವರು ದನ್ನ ಐಕ ಅವಕಾಶ ಕೊಡ್ತಿದ್ದೀರಿ ಅದಕ್ಕೋಸ್ಕರ ಎಂಬುದು ದಾದ ಬಲ್ತ ಅಂದ್ಕೊಂಡ ಇವರು ಉಂಟಾವನೇನು ಅವ್ರನ್ನ ಸ್ಮರಣಾರ್ಥ ಅವ್ರನ್ನ ತೃಪ್ತಿಗೋಸ್ಕರ ಇನ್ನು ನಡಬಡೋದಿಲ್ಲ ಇದನ್ನ ಉಂತಾವ ಕಂಬಳ ಉಂತಾವನೇನು ಇತ್ತ ಅವು ಆರೆಗೆ ಅವು ಪೂರೈಸಿಜಿ ಅತ್ತ ಅನ್ಕೊಂಡ ದೃಷ್ಟಿಗೆ ಇತ್ತ ಏನು ಮುಂದಾರಿಯೋದಿಲ್ಲ ದಾರೆ ಬಂಡ ಆ 2 ದಿನ ಅಡ್ಜಸ್ಟ್ಮೆಂಟ್ 2 ದಿನ 6 ವರಿದಿತ್ತದ ಆ ಸನ್ಮಾನವನ್ನು ಪಡೆಯೊಂದಿತ್ತದ ಎಂಕಲ್ಲ ಈ ಸ್ಕೂಟೋಡು ಈ ಸ್ಪರ್ಧಾತ್ಮಕ ಆದ ಐದು ಬುಕ್ಕ ಭಾಗವಹಿಸೋರ ಬುಡ್ಚಿ ಭಯವಣ್ಣಗ ಅವು ಕಷ್ಟ ನಷ್ಟ ಬೆಳ್ಳಿಪಾಡಿ ಕೈಪದ ಪುದಾರಗಿಲ್ಲ ಆ ಕಂಬಳ ಕ್ಷೇತ್ರ ಕಾರಣ ಅದಿಪ್ಪನ ಇವ್ರನ್ನ ಪಪ್ಪ ನಿಜ ಇನಿ ಮೊಟ್ಟ ಬೆಳ್ಳಿಪಾಡಿ ಕೈಪಾಡಿ ಕಂಬಳದ ಎರು ಒಂಜಿ ಕಿದೆಟ್ಟು ಉಂತೋಡನ ಕಾರಣ ಇವ್ರನ್ನ ಪಪ್ಪ ಖಂಡಿತ ಅಂಚ ಆ ಪುದರ್ಗೋಸ್ಕರ ಎಂಗಲ್ ನನ್ನ ಮಾತು ಇತ್ತಿತ್ತೆ ಮುಂದರಿ ಒಂದಿಲ್ಲ ಇತ್ತ ತೀರ್ದು 17 ವರ್ಷ 17 ವರ್ಷ ಯಾನೈತಿ 27 ವರ್ಷ ದಕ್ಷಿಣ ಕನ್ನಡ ಜಿಲ್ಲಾ ಕಂಬಳಾಡು ಒಂಜಿ ಕಂಬಳ ಅಂದ್ರೆ 27 ವರ್ಷ ಕಂಟಿನ್ಯೂ ಇರ್ಗಿಡದ 27 ವರ್ಷ ಕಂಟಿನ್ಯೂ ಇರ್ಗಿಡದ ಇಡೀ ಒಂಜಿ ಕಂಬಳ ಬುಡಂದೆ 27 ವರ್ಷ ಯಾನು ಜಿಲ್ಲೆದ ಕಂಬಳಾಡಿ ಇರ್ಗಿಡದ 27 ವರ್ಷ ಅದಾಯ ಬಂಡ ಅವು ದಾಖಲೆ ಮಲ್ದನ ಆ ದಾಖಲೆ ಉಂಡಂತಿ ಎಂಕಲ್ದ ಪುತ್ತೂರು ತಾಲೂಕು ಎಲ್ಲ ಮಲ್ದಿದ್ದೀವಿ ಅವು ಏರ್ಲ ಅವು ಮರಾಣಿ ಎಂಗಲ ಪುತ್ತೂರು ಕಂಬಳಾಡಿ ಸನ್ಮಾನ ಮಲ್ದಿರಿ ಎಂಕ್ ಅಂಬೇರ್ ಮಲ್ದನ ನಮ್ಮ ಮಾಜಿ ಸಿದ್ದರಾಮಯ್ಯ ಸನ್ಮಾನ ಮಲ್ತಿತ್ತು ಅವೇ ಉದ್ದೇಶಕ್ಕೂ ಮಲ್ದಿನ ಪಂಡೆ ನಾನು ಜಿಲ್ಲೆದ ಕಂಬಳಾಡಿ 27 ವರ್ಷ ಕಂಟಿನ್ಯೂ ಏರ್ಗಾಡ್ದನ ದಾಖಲೆ ಏರ್ಡಲ್ಲ ಎಂಕಲ್ದ ಮಾತ್ರ ಹೋಗ್ತದೆ ಅಂದ್ ಈ ಪುದರ್ ಈ ದಾಖಲೆಗಳ ಪುದರ್ ಪುತ್ತೂರು ತಾಲೂಕು ಏರ್ಲೈತಿ ನಿಜವಾದ ಖಂಡಿತ ಅಂಚ ಅವನ್ನ ಎಂಕಲ ಖುಷಿದಾದ ಬಂಡ ಖರ್ಚು ವೆಚ್ಚ ಅವನ್ ಹೋಗ್ಕೊಂಡು ಇತ್ತೆ ಜನಕ್ಕಲು ಏರ್ಲೇನ ಪತತ್ತು ಈದ್ ಖರ್ಚು ಹಾಕೊಂಡು ನಮಕ್ ಕಷ್ಟ ಹಾಕೊಂಡು ಏರ್ಲೇನೆ ಪತಾಡು ಕುಡುಪಾಡು ఆయన ಸಾಂಕೊಡು ಒಂದು ಜನ ಬೋಡು ಅಪೂರ ನಿಜನ ಸುಲ್ಲ ಈರ್ನಂಜಿ ಅಭಿಪ್ರಾಯ ಅಂತ ಅವು ನಿಜವಾಯಿನ ದಾರಿ ಗೊತ್ತುಂಡಿ ಇತ್ತ ಎನ್ನ ಅನುಭವನೇ ಅನುಭಂತ ಏನು ದಯಬಂಡ ಏನು 27 ವರ್ಷಡು ಏನ ಪಪ್ಪನ ನಂತರ ಬೊಕ್ಕ ಇರುತ್ತ ಫುಲ್ಲು ಅನುಭವನ ಮಾಡ ಖರ್ಚು ವೆಚ್ಚ ಐಗಿ ನಮ್ಮಡೆ ಇರುಮಲ್ದ ಇರುಮಲ್ದ ಯಾನ್ ಸಾಧಾರಣ 27 ವರ್ಷಡು ಟೋಟಲ್ ಒಂದು 15-20 ಜಾಸ್ತಿ ಮಲ್ದ ಸ್ಪರ್ಧಾತ್ಮಕ ಅದು ಜಿಲ್ಲೆದ ಕಂಬಳಾಡು 1ನೇ ಸ್ಥಾನ 2ಯ ಸ್ಥಾನ ಪಡೆಯೋಡು ಪನ್ಪಣಂಚಿನ ಸ್ಪರ್ಧೆದೇರು ಮಲ್ಲ ದುಡ್ಡು ಕೊರದು ಇದ್ದ ಈ ಇಯರ್ಕು 11,25,000 ಚಿನ್ನು ಅವು ಪಂಡ ಒಂಜಿ ಕಂಬಳ ನಮ್ಮ ಕಂಬಳ ಒರಿಡೊಂದು ಏನ ಪಪ್ಪ ಬೋಳದು ಈ ಮುಟ್ಟ ಪಪ್ಪ ಈತ್ ಮಂತು ಕೊಡ್ತೇರೆ ನಮ್ಮ ಕಂಬಳ ಒರಿಯೋಡು ಐಕ್ ಬೋಳದು ಏರ್ನ ಏತು ದುಡ್ಡು ಆನಲ್ಲ ಬೇಜರಿಜಿ ನಮಗೆ ಪ್ರಶ್ನೆ ಆಗ್ತಾವ ದಾದೇ ಗೊತ್ತುಂಡಿ ಸ್ಪರ್ಧಾತ್ಮಕ ಅದು ನಾನೊಂದು 2 ಫೈಟ್ ಮಲ್ದು ನಮ್ಮೇರುವೆ ಪ್ರಥಮ ಸ್ಥಾನ ಪಡೆಯೋಡು ಅನ್ಕೊಂಡ ಉದ್ದೇಶಪೂರ್ವಕ ಆದಿ ಇರುದಿತ್ತು ಅವೆಲ್ಲ ಒಂದು ಆತು ಅವೇರು ಅವಡು ಒಂದು ಆತು ಸ್ಪರ್ಧಾತ್ಮಕ ಅದು ಜಿಲ್ಲೆದ ಕಂಬಳೋಡು ಪ್ರಥಮ ಸ್ಥಾನ ಪಡೆಪನ ಅಂಜನೇರು ಅವಡು ಅನ್ಕೊಂಡ ಸೆಲೆಕ್ಷನ್ ನಾಳೆ ಪುನಃ ಐಕ್ ವ್ಯಾಲ್ಯೂ ಉಂಟು ವ್ಯಾಲ್ಯೂಗೆ ಸರಿಯಾದ ದುಡ್ಡು ಮೊತ್ತ ಕೊರೋಡು ಮೊತ್ತ ಕೊರಜಿನೇರು ತಿಕ್ಕೊಂಡೆ ಅಂಚ ಆ ದೃಷ್ಟಿಡು ಸಾಧಾರಣ ಒಂಜಿ ಟೋಟಲ್ 27 ವರ್ಷಡು ಒಂಜಿ 14 ಇರುವುದಿಲ್ಲ ಒಂಜಿ ಅವಕ್ಕೆ ಒಂಜಿ ನೆಕ್ ಒಂಜಿ ತಾಳ ಪೂಜೆ ಆ ಪೂಜೆ ಮಾಡಿದ್ರೆ 14 ಬತ್ತ 14 ಇರು ಮಲ್ದ ಈತ ಚಿನ್ನದ ತನಬೇಕು ಒಂದು ಮೂಜಿನ ಜೋಡಿ ಚಿನ್ನುಗು ಫಸ್ಟ್ ಬಾಬು ಐದು ಬೊಕ್ಕ ಒಂದು ಮಾಲದ ಅರ್ನ ಪುಟ್ಟಿ ಅಂತ ಪುಟ್ಟಿ ನಿಲಯದ ಅರ್ನ ಪುಟ್ಟಿಗೆ ತೊಂಡ ಅವು 1 ವರ್ಷ ಗಿಡ ಅವು ಪ್ರೈಸೇ ಮಾಡಿದ್ವಿ ಸೆಮಿ ಬರ್ತದೆ ಸೆಮಿಟ್ ಒಂದು 4 ಕಂಬಳಾಡ ಸೆಮಿ ಫೈನಲ್ ಮುಟ್ಟ ಅದು 4 ಪಾಯಿಂಟ್ 5 ಪಾಯಿಂಟ್ ಸೋತು ಫೈನಲ್ ಹೋಯ್ಜವು 5 ಬುಕ್ಕ ಕೂಡ ಬೇತೆ ಪಾಡ್ಯ ಬೇತೆ ಬಟ್ ನಾವಳು ಕೃಷ್ಣಾಪುರ ನಡುಮಣೆ ಪರಮೇಶ್ವರ ಶಾಲೆ ಅನ್ನೋದು ಬೊಲ್ಲೆ ಅವೇನು ಪಾಡಿ ಐಟಮ್ ಮೆಟ್ಲಾಡು ಪೊಲ್ಲೆಲ್ಲ ಚಿನ್ನ ಒಂಜಿ ಜೊತೆ ಮಂತು ಬಕ್ಕ ಆನಿ ಮೆಟ್ಲಾಂಡ ಮಕ್ಕ ಮರಡಿ ಬಾರ ಐಕೆ ಮೆಟ್ಲಾಯನ ಚಿನ್ನ ಬೊಲ್ಲಾಗಲ ಮೆಟ್ಲಾಯನ 5 ಬೊಕ್ಕ ಅವು ಟ್ಯಾಲಿ ಹಾಕಿ ಮಾಡಿದ ಅವಂಡ ಅವು ಗಂತರು ಒಂಚೂರು ಇತ್ತೆ 5 ಬೊಕ್ಕ ಇತ್ತೆ ಚಿನ್ನಗ ಒಂದೊಂದು ಜೋಡಿ
ಇನ್ನೊಂದು ಟೈಮ್ ಇಸ್ ಬಾರಿ ಮಾಡ್ದ ಕೊಡ್ಡಿ ಎಲ್ಲ ಚಿನ್ನೋಲ್ಲ ಟೈಮ್ ಇಸ್ ಟಾಪ್ ರೇಸ್ ಮಿಯರ್ ಟಾಪ್ ರೇಸ್ ಆದಿಪ್ಪ ನಾವು ಈ ಚಿನ್ನೋಲ ಕೊಡ್ಡಿಯಲ್ಲ ಈ ಕೊಡ್ಡಿ ಈಗ ಹೋಲ್ತು ಬಾತನ ಅವು ಬೋಳಂತೂರ್ದ ಅಲ್ಪ ಒಂಜಿ ಬಶೀರ್ ಬಂಡದ ಒಂಜಿ ಸಾಯಿಬಾಗಿತ್ತು ಅವು ಕುದಿಟ್ಟು ಗಿಡ ಅದು ತುದು ಟೈಮ್ ಇಸ್ತುದು ಲತ್ತಿರು ಇತ್ತ ಹೊಸ ಬಾಗಿ ಅವಳು ಪೋಯ ವರ್ಷ ಸರಿಕೆ ಇದೆ ಇತ್ತು ಒಂಜಿ ಕೂಡಿ ಇತ್ತು ಈ ವರ್ಷ ಹೊಸ ಎರಡು ಕೂಡಲಾಗಿತ್ತು ಅಂಜ ಅಂಜ ಐದು ಬೊಕ್ಕ ಓಮಂಜೂರು ತಿರುವೈಲಿಗುತ್ತೋಡು ಪ್ರಥಮ ಸ್ಥಾನ ಮಾಡೇನೆಂದು ಬೊಳ್ಳೆಲ್ಲ ಅವಾಗ ಬೊಳ್ಳೆಲ್ಲ ಫಸ್ಟ್ ಪ್ರೈಸ್ ಅವೇ ಅವಳು 28 ಜಾತಿಯರು ಇತ್ತು ನಾಯರ ಬಾಗುಡು ಪ್ರಥಮ ಸ್ಥಾನ ಇರ್ಗ ಈ ನಾಯರ್ಡೆ ಗಿಡ ಅಪ್ಪನ ಒಂದು ಈ ಜನಿತ ಬಲ್ಲಳಿ ಭಾಗ ಉಂಡು ಅಡ್ಡ ಬಾಲಾಯಿ ಉಂಡು ಕಣ ಬಾಲಾಯಿ ಉಂಡು ಅಂಚ ಮಾಡೈತೆ ಎಂಗ್ಲಿಗೆ ಒಂಜಿ ಚೂಸ್ ಮಂತ ಈ ನಾಯರ್ಡೆ ಎಂಗ್ಲ ಗಿಡ ಒಂದು ಐಕೊಂಜಿ ಇದಾಯ್ತನ ಕಾರಣ ಅದು ಪಂಡ ಗೊತ್ತಿದೆ ಈ ನಾಯರದ ವಿಭಾಗದ ಇರೋನು ಪಂಡ ಒಂಚೂರು ಖರ್ಚು ವೆಚ್ಚ ಒಕ್ಕ ಕಡಿಮೆ ನೆಟ್ ತಾಲೂಡ ಇನ್ನು ಗಿಡ ಯಾರು ಹಾಕೊಂಡು ದಯನ್ ಪಂಡ ಮತ್ತೆ ಮಾರ್ಕೆಟ್ ನೆನ್ನ ಆಯ್ತಾ ಗಿಡವನ್ನ ಹಾಕ್ಲಾಗಿಲ್ಲ ಸ್ಪರ್ಧಾತ್ಮಕವಾದ ಇನ್ನು ನಾಯರದೇರು ಐ ರೇಸ್ ಇಪ್ಪುಡ ನಾಯರದೇರು ಬಲ್ಲದೇರುದೆಲ್ಲ ಜಾಸ್ತಿ ರೇಸ್ ಉಂಡು ಅಂಡ ಜನಕ್ಕಲ್ಲ ಎಂಚಂದ ಪಂಡ ಒಂಜಿ ಸ್ಪರ್ಧೆ ಐತೆ ಈ ಬಲ್ಲದೇರು ಗಿಡವನ್ನ ಒಂದು ಪಂಡ ಐಕ್ ಒಂಚೂರು ಸಿದ್ಧತೆ ಜಾಸ್ತಿ ಹೋಗು ದಯ ಸಿದ್ಧತೆ ಅಂತ ಪಂಡ ಇರು ಮರ ಸುತ್ತಿಯರು ಒಂಜಿ 2 ಜನ ಅಷ್ಟಾದ ಬೋರ್ಡು ಬೊಕ್ಕ ಬಳದೇರು ಉಂಡತಿ ಅವು ಆ ಟೈಮ್ ಇಸ್ಡ್ ಗಿಡವರ ಒಂಜಿ ವ್ಯವಸ್ಥಿತ ಜನ ಬೋಡ ಗಿಡವನ ಎಲ್ಲ ಒಂಜಿ ಪಂಡ ಬಲ್ಲುಡು ಗಿಡವನ್ನ ಹಾಕಲೇ ಇಟ್ಟು ಚಾಂಪಿಯನ್ ಹಾಕಲು ಅಂಚಿನ ವ್ಯಕ್ತಿನೇ ಮಲ್ಪೋಡು ಅಂಚಿನ ವ್ಯಕ್ತಿನ ಮಲ್ಪೋಡು ಅಂಡ ಇರಗೆ ಈ ನಾಯರದ ಇರುತ್ತ ವಿಭಾಗ ಕೊಡೋದಲ್ಲ ಬಲದೇವ್ರ ಗಿಡವನ್ನ ಹಾಕಲ್ಲ ದುಡ್ಡದ ವ್ಯತ್ಯಾಸ ಗಿಡಪ್ಪ ನಾಯಕ ಆಗ ನಾಯರದ ವಿಭಾಗ ಇರೋ ಗಿಡಪ್ಪನ ಹಿಡಿದು ಬಲದೇವ್ರ ಗಿಡವನ್ನ ಹಾಕಿ 1 ಲಕ್ಷ 2 ಲಕ್ಷ ರೂಪಾಯಿ ಜಾಸ್ತಿ ಅಕಲ ಎಂಚಿದ ಕಾಂಟ್ರಾಕ್ಟ್ ಅದೆಪ್ಪನ ವರ್ಷ ವರ್ಷ ಕಾಂಟ್ರಾಕ್ಟ್ ನಿಖಿಲಿತ ಒಂಜಿ 4-5 ಜನ ಕೂಡ್ದು ಆ ಜನ ದೆಪ್ಪನ ಈಗ ನಿಕ್ಕಲಿಗೆ ಜಿ ನಮ್ಮನ ಒರೇ ಕಾಂಟ್ರಾಕ್ಟ್ ಬಂಡ ಐತೆ ಆನಂದ್ ಎಂಕಲ್ ನೇರು ಗಿಡ ಒಂದಿತ್ತೆ ನಾಯರದ ಅವ ನಮ್ಮನೆ ಇರು ಮಾತ್ರ ನಾಯರದ ಗಿಡ ಬೊಕ್ಕಂಜಿ ಇರು ನಾಯದ ಗಿಡ ಇಜ್ಜಿ ಬೊಕ್ಕಂಜಿ ನಾಯರದ ವಿಭಾಗದ ಮಲ್ಲ ಇರು ನಾಯ ಗಿಡ ಇಜ್ಜಿ ನಮ್ಮ ಇರು ಮಾತ್ರ ಇಡೀ ವರ್ಷ ಕಾಂಟ್ರಾಕ್ಟ್ ಸಮಯ ಅಂದ 10 ವರ್ಷ ಅವ್ರಿಗೆ ಗಿಡ ಆಯನೆ ಗಿಡ ಉಂಡು ಆಯನೆ ಮೊತ್ತ ಬಂದು ಕೊರೋಡು ಅಂಚ ಕೂಡ ಒಂಜಿ ಆಕ್ಲಾಗಿ ಗಿಡವನ್ನ ಆಕ್ಲಾಗಿ ಇಂಟ್ರೆಸ್ಟ್ ಇತ್ತಂಡ ಇರೆಗೆ ಒಂಜಿ ಮಲ್ಲ ನಾಯರು ಒಂಜಿ ಎಲ್ಲೆ ನಾಯರು ಒಂಜಿ ಎಲ್ಲೆ ಬಲ್ಲ ಇತ್ಯಾದಿ ಒಂಜಿ 2 ಜೊತೆ ಮುಜ್ಜ ಗಿಡವಳಿ ಅವ ಆಯನ ಸೆನ್ಲೈಸರ್ ಆಗ ಎಂಚ ಮಲ್ಪರ ತೀರ್ಕ ಅವ ಆಗ ಒಂದು ಅನಿಕೆ ಬಂದ ಅಂಡ ಆಗ ಅಬ್ಜೆಕ್ಷನ್ ಮಾಡೈತೆ ಜಿಲ್ಲಾ ಕಮಲ ಸಮಿತಿ ಮಲ್ದಂಡ್ರೆ 2 ಜೊತೆರು ಮೂಜಿ ಜೊತೆ ಗಿಡವಳಿ ಅಂತ ಮಾಡೋದು ಮಲ್ದಂಡ್ರೆ ಲಿಮಿಟ್ 2 ಜೊತೆ ಮೂಜಿ ಜೊತೆಕ್ಕೆ ಬಂಡ ಎ ಬಿ ಇತ್ತಂಡ ಮೂಜಿ ಜೊತೆ ಗಿಡವಳಿ ಬುಕ್ಕೊಂಜಿನ ಗಿಡವಳಿ ಅದರ ಮೂಜ್ ಜೊತೆ ಜನ ಈರ್ನ ಒಂಜಿ 2 ಗಿಡ ಪಣ ಬುಕ್ಕೊಂಜಿ 2 ಗಿಡ ರಡ್ಡು ಸರ್ತಿ ಆ 3 ಸರ್ತಿ ಗಿಡವಳಿ 2 ಜೊತೆ ಇರುವಂಡ ಓಳ ಗಿಡವಳಿ ಬಲ್ಲದ ಮಲ್ಲಾಲ ಗಿಡವಳಿ ಬಲ್ಲದ ನಾಯರದ ಮಲ್ಲಾಲ ಗಿಡವಳಿ ಈ ಜನ ಬಲ್ಲದ ಇಲ್ಲೇ ಇರು ಗಿಡವಳಿ ಓಲ ಜಿಲ್ಲಾ ಸಮಿತಿ ಮಂತ್ರಿ ಉಪಕಾರ ಬಂಡ ಇತ ನೆಕ್ಸ್ಟ್ ಮಾಡ್ಪಣ ಯುವಕರಿತ ಒಂಜಿ 2 ಗಿಡವಡು ಸುಮಾರು ಪ್ರಾಕ್ಟೀಸ್ ಮಂತದ ಪ್ರಯತ್ನ ಮಂತ ಇಪ್ಪಾರೆ ಅಕ್ಕಲಿತ ಪ್ರಯತ್ನ ಮಂತಿದ್ರಲ್ಲ ಒಂಜಿ 2 ಗಿಡವರ ಅವಕಾಶ ದಿಕ್ಕೋಚಿ ಇತ್ತೇನು ಜಿಲ್ಲಾ ಸಮಿತಿ ಮಂತ್ರ ಇದು 2 ಗಿಡ ಅಕ್ಕಲ ಗಂಜಿ ಆ 2 ಟೀಮ್ ಆದಿ ಒಂಜಿ ಟೀಮ್ 2 ಜೊತೆ ಗಿಡ ಹಂಚಿಕೊಂಡು ಒಕ್ಕ ಈ ಯುವಕರು ದಾಜಾಕೊಂಡು ಇದ ಹೊಸ ಬತ್ತನ ಅವಾಗ ಅವಕಾಶ ದಿಕ್ಕೊಂಡಿದ್ದ ಅವ ಎಡ್ಡೆ ಒಂಜಿ ಅವತ್ತೆ ಈರೆಗಿಜ್ಜ ಯುವಕರಿಗೆ ಒಂದು ಮಲ್ದ್ರಿ ಟ್ರೈನಿಂಗ್ ಕಮಲ ಅಕಾಡೆಮಿ ಮಲ್ದ ಒಂದು ಮಲ್ದೆ ದಯಪಟ್ನಾಗ ಐಟ್ ಈಗ ಉಳ್ಳ ಎಲ್ಲ ಒಳ್ಳೆ ಸಮಿತಿ ಅವು ಹೊಸತ್ತ ಜನರೇಷನ್ ಜವಣೆರಿಗೆ ಒಂಜಿ ಟ್ರೈನಿಂಗ್ ಕೊಡ್ದು ಪಣ್ಣಾಗ ಇತ್ತ ಪುದಾರ್ಡ್ ಗಿಡಪುನ ಹೊಸ ಜವಣೆರು ಮಲ್ಲ ಏರ್ಲ ಅದು ಗಿಡದ್ರು ಒಂದು ಇಚ್ಚೇರು ಪೂರ ಇತ್ತ ಶ್ರೀನಿವಾಸ್ ಗೌಡೆ ಮಾತ್ರ ಟ್ರೈನಿಂಗ್ ಗಿಡ ದುಂಬ ಹತ್ತದಿತ್ತ ಮಲ್ಲ ಪುದಾರ್ಡ್ ಬರ್ತಾನೆ ಐದು ಬೊಕ್ಕ ಕೂಡ ಒಂಜಿ 2 ಜನ ಒಳ್ಳೆಯರು ಅವೇ ಟ್ರೈನಿಂಗ್ ಗಿಡ ಬತ್ತನ ಹಾಕಲು ಬೊಕ್ಕ ಬಾಕಿ ಪೂರ ಉಂಟತಿ ಯಾಕಲ್ಲ ಅನುಭವಡೆ ಗಿಡ ಅದು ಬರ್ತಾರೆ ಈ ಆನಂದಿ ಬೊಕ್ಕ ನಿಶು ಬೊಕ್ಕ ಆಳದಂಗಡಿ ರವಿ ಬೊಕ್ಕ ಬೇರೆ ನಮ್ಮ ಬೇರೆ ಅಂತ ಬೋಳಗಿರ ಒಂದಿತ್ತು ಸುರೇಶ್ ಶೆಟ್ಟಿ ಅಗಳು ಪೂರ ಉಂಟತಿ ಟ್ರೈನಿಂಗ್ ಆತು ಪಣ್ಣಾಗ ಕಂಡದ ಹತ್ತದ ಎರಡು ಗಿಡ ಅದು ಇಂಚನೆ ಅದು ಸ್ಪರ್ಧೆಗೆ ಆಕಳು ಬರ್ತಾರೆ ಅದೇ ಟ್ರೈನಿಂಗ್ ಆದಿತ್ತ ಮಲ್ದನ ಹಾಕ್ಲೇ ಗೊತ್ತಿಲ್ಲ ಶ್ರೀನಿವಾಸಿ ಕುಡೋರಿ ಇಂಬಿ ಗಿಡವಿ ಮುಳ್ಪದೆ ವಿವೇಕ್ ಆಕಳು ಮಾತ್ರ ಟ್ರೈನಿಂಗ್ ಗಿಡ ಬರ್ತಾರೆ ಟ್ರೈನಿಂಗ್ ಬರ್ತಾರೆ ಒಳ್ಳೆರೆ ಒಂಜಿ 5 ಜನ ಜವಣಿರು ಒಳ್ಳೆರು ಟ್ರೈನಿಂಗ್ ಗಿಡ ಬರ್ತಾನೆ ಒಂಜಿ 5-4 ಜನ ಒಳ್ಳೆರು ಆಕಳು ಮಾತ್ರ ಟ್ರೈನಿಂಗ್ ಗಿಡ ಬರ್ತಾನೆ ಆಕಳಿಗೆ ಇಂಚಿನ ಪ್ರೋತ್ಸಾಹ ಕೊರಂಡ
ನನ್ನಲ್ಲ ಜವಾನಿಯರು ಮಸ್ತ್ ಜನ ದುಂಬರ ಒಳ್ಳೇದು ಮಸ್ತ್ ಮುನಾಣಿದ ಇಂಟ್ರಿಗೆ ಸಾಧಾರಣ 300 ಜನ ಹಾಜಿರಾಗ್ತಿದ್ರು. ಗಿಡಗಳು ಪಣ್ಪುಣಂಜಿ ಆಸೆಡ್ ಅಕ್ಕಡೆ ಬರೋದಿಲ್ಲ 300 ಜನ ಬರ್ತಿರ್ತೀರಿ ಐಟ ಇಟ್ಲೆ ಸಿಲೆಕ್ಷನ್ ಉಂಟು ತೀರ 300 ಜನ ಬಣ್ಣಾಗ ಉಂಟತಿ ಅವು ಹಾಕ್ಲಿಕ್ಕೆ ಒಂಜಿ ಟೆಸ್ಟ್ ಉಂಟು ಟೆಸ್ಟ್ ಬಣ್ಣಾಗ ಒಂಜಿ 300 ಜನ ಒಂಜಿ ಹಾಕ್ಲನ ಒಂದು ಬಾಡಿ ಫಿಸಿಕಲ್ ಬಣ್ಣ ಬಾಡಿದ ಒಂಜಿ ತೂಕ ಉಂಟು ಆ ತೂಕ 50 kg ಇರ್ದು ಮಿತ್ತ ಬೋರ್ಡ್ ಒಂದು ಉಂಡು ಆಯ್ಕೆ ಆ ಲೆಕ್ಕ ತೂದು ಬೊಕ್ಕ ಅವರ ಗ್ರೌಂಡ್ ಉಂಟು ಬಲ್ಪರ್ ಉಂಟು ಐಟ್ ಬಲಿಪುನಾಗ ಆಯ್ಕೆ ಮಾರ್ಕಿಂಗ್ ಉಂಟು ಆ ಏತ್ ಟೈಮ್ ಈತ್ ಮೀಟರ್ ಬಲಿತೆ ಆಯ್ಕೆ ಮಾತ್ರ ಮಾರ್ಕ್ ಆ ಅಂಚನಾಯನ ದಿತ್ತ ಉಂಟು ಅಂಚನಾಯನ ದಿತ್ತ ಒಂದು 300 ಎಟ್ರೆ 200 ಜನ ಸಿಲೆಕ್ಷನ್ ಆಯ್ತು 200 ಜನ ಫಿದೆ ಕೂಡ 200 ಜನ ಪಿರ ಒಂಜಿ ಚಾಯ್ಸ್ ಉಂಟಾಗಲಿ ಪಿರ ಒಂದುಂಡು ನೀರುಡು ಗಿಡ ಬೊಕ್ಕ ಪೊಯ್ಯಡು ಆಡೆಗೆ ಬಲ್ಪರೆ ಬೊಕ್ಕ ಎಕ್ಸೈಸ್ ಬಸ್ಕಿ ಇಸ್ಕಿ ಮಾತ ಪುನಾಗ ಸ್ಟ್ರೆಂತ್ ಕೆಲವರಿಗೆ ಮಾತ ಕೈಕಾರ ಪತ್ತುಂಡು ಅಕ್ಲೇನ್ ಮಾತ ಪಿಜಾಯಿ ಅಕ್ಲ ಆಪುಜಿ ಅಕ್ಲ ಸಿಲೆಕ್ಷನ್ ಇಜ್ಜಿ ಅಕ್ಲೇನ್ ಪಿದಾಯ ಉಂಡು ಅಂಜ ಮಲ್ತದ ಇಜ್ಜಿ 300 ಜನ ಸಿಲೆಕ್ಷನ್ ಆತನೆ ಖಾಲಿ 32 ಜನ 300 ಜನ ಸೆಲೆಕ್ಷನ್ 32 ಜನ ಮುರಾಡಿದ ನೆಟ್ ಕರ್ನ ವರ್ಷದ ಟ್ರೈನಿಂಗ್ ಕಂಪ್ಲಾಡ್ 32 ಜನ 35 ಅದನ್ನ 32 35 ಜನ 33 ಜನ ಸಿಲೆಕ್ಷನ್ ಇತ್ತ ಒಂಜಿ ಜವಾಣಿಯರು ಕಂಬಳ ಬಲಿ ಗಿಡವನ್ನು ಪಂಪಣ ಐಕ್ ಯಾನ್ ಬರೋಡು ಆಸೆ ಇತ್ತನಲ್ಲ ಅಂಚಿನ ಒಂಜಿ ಫುಡ್ ದ ಅಗಲ ಮೈನ್ ಇಂಪಾರ್ಟೆಂಟ್ ಕೊಡ್ದ ಆಗ್ತುಂಡು ತಾಯ ಪಂಡ ಅಗಲ ಫಿಸಿಕಲ್ ಡೇ ದಾಯ್ತು ಒಂಜಿ ಹ್ಯಾಬಿಟ್ ಪರವಲ್ಲಿ ಒಂಜಿ ಎರುಣಿ ಗಿಡ ನಾಯಿಗೆ ದಾಯ್ತು ಒಂಜಿ ಹ್ಯಾಬಿಟ್ ಪರವಲ್ಲಿ ದಾನ ಮಂಡ ಫಿಸಿಕಲ್ ಮೂಲಕ ಈ ಮಸಲ್ಸ್ ಬರ್ತನ ಪ್ರಾಬ್ಲಮ್ ಬರ್ಕೊಂಡು ఒక ಬಚ್ಚಿ ನೋವು ಇರೇಗ ಈ ಸ್ಪರ್ಧೆ ಬರ್ಪನಾಕುಂಡತಿ ವ್ಯಾಯಾಮದ ಒಂಜಿ ಮೈನ್ ಬೋಡು ಕಾಲ ಗ್ರೌಂಡ್ ಬಲ್ಲಿತದ ಪ್ರಾಕ್ಟೀಸ್ ಬೋಡು ಫಿಸಿಕಲ್ ಇಲ್ಲ ಗಿಡ ಸಾಧ್ಯ ಧೈರ್ಯ ತಾಯಿ ಒಂಜಿ ಚೂರ ಅಲ್ಲ ಇಜ್ಜಿ ಒಂದು ಮಾಲ್ತ ಅನ್ಕೊಂಡು ವಾರ್ಮ್ ಅಪ್ ಮಾಡ್ಬೋದು ಈ ಒಂದು ಎಕ್ಸಸೈಸ್ ಮಾಡ್ತದೆ ಬಸ್ಕಿದಿತ್ತದು ಗ್ರೌಂಡ್ ಬಲ್ತದು ಆಡ ಒಂಜಿ ಎಂದು ಉಂಟದೆ ಆ ಡಮ್ಮು ಅಂಚ ಬಲಿಪುನಾಗ ಮಸ್ತ್ ಸುಸ್ತಾದ ವೀಕ್ ಆಯಿರವಲ್ಲಿ ಅಂಚಿನ ಮತ್ತೆ ಚಾಯ್ಸ್ ಆಪಿಜಿ ನಿಜ ಇದಾಯ್ತು ಒಂಜಿ ಎರು ಸೆಮಿ ಕೊಂಡು ನೆಕ್ಸ್ಟ್ ಅಣ್ಣಗಾಲ ಈತ ಟೈಮಿಂಗ್ಸ್ ಹೆವಿ ಅದು ಕುರ್ಪುಜೇರಿ ಪಂಡ ಕಂಬಳ ಈತಿ 24 ಗಂಟೆದೊಲ ಮುಕ್ಕಿಪ್ಪೌಡು ಅಚ್ಚನಾಗ ಫೈನಲ್ ಕರೆ ಕೊಡ್ತಿಪ್ಪೇರಿ ಆತನಾಗ ಆ ವೀಕ್ ಅದು ಪಂಡ ಬುಕ್ಕ ಫೈನಲ್ ಗಿಡ ಅಗ್ಲಾಗ ಟೈಮ್ ಉಂಟು ಈತೇರೆಗಿಜ್ಜ ಫೈನಲ್ ಗಿಡವನಾಗದಾದ ಅಂತ ಪಂಡಾಗ ಆಯ್ ದುಮ್ನಾಡಿ 24 ಗಂಟೆ ಮಂಡ ಒಂಜಿ ರಾತ್ರಿ ಒಂಜಿ ಪಗೆಲ ಹಾಕೊಂಡು ಅವಾಗ ಒಂದು ಉಪ್ಪುಂಡು ಶರೀರದ ಬ್ಯಾಡ್ ವೀಕ್ ಒಂಚೂರದಲ್ಲ ಅಂತ ಆಯನ ಶರೀರ ಪ್ರಕೃತಿ ನಿದ್ರೆ ಇಜ್ಜಂದ್ರೆ ಕೆಲವರಿಗೆ ಸುಸ್ತಾಪು ಕೆಲವರಿಗೆ ಈ ನಿದ್ರೆ ಹಾಳಾದ ಮಸ್ಲಿಸ್ ಪತ್ತು ಕೆಲವರಿಗೆ ಅಂಚಿನ ಮಾತ ಒಂದು ಬರ್ಪುಂಡು ಅವು ಆಯನ ಆರೋಗ್ಯದ ಹೊಂದಾಣಿಕೆ ಎಡಿಪುಂಡು ಹೊಂದಾಣಿಕೆ ಎಡಿಪುಂಡು ಅಂಡ ಅಕ್ಲು ಮಾತ ಆಯ್ಕೆ ಎಣ್ಣೆ ತಿಕ್ಕದಾಯ್ಜಿ ನಂದು ಪಾಡ್ದ ಕ್ಯಾಪ್ ಮಾತ ಪಾಡ್ದು ಮಲ್ಪೇರು ಅದು ತೊಂದರೆ ಆಪುಜಿ ಈ ಹೆಂಗಿತ್ತನ ಜವಾಣಿಯರಿಗೆ ಉಂಟತಿ ಅವು ಮಾತ ಬರ್ಪುಜಿ ಗಿಡ ಹಾಕೊಂಡು ಬಂಡಾಗ್ಲಾಗ ರೆಸ್ಟ್ ಉಪ್ಪುಂಡು 24 ಗಂಟೆ ಬಂಡ ಕಂಟಿನ್ಯೂ ಇಪ್ಪುಜತೆ ಒಂಜಿ ಸ್ಪರ್ಧೆ ಆದಾಗ ಇತ್ತ ಐನು ಸ್ಪರ್ಧೆಲು ಇಲ್ಲ ಒಂಜಿ ಇಲ್ಲ ನಾಯರು ಮಲ್ಲ ನಾಯರು ಇಲ್ಲೇ ಬಲ್ಲು ಮಲ್ಲ ಬಲ್ಲು ಬೊಕ ಆಡಾಲಾಗೆ ಇನ್ನು ಐನು ಸ್ಪರ್ಧೆ ಅಂಡ ಒಂದು ಸ್ಪರ್ಧಾತ್ಮಕವಾದ ರೆಡ್ ಟ್ಯಾಗ್ ಇರ್ಬಿಡ್ದು ಮಲ್ಪ ಅಂಚೆ ಐನು ಸ್ಪರ್ಧೆ ಇತ್ತು ಕಣಾಲಾಗೆ ಅವು ಸ್ಪರ್ಧೆ ಇತ್ತು ಅವು ನೀರು ಆಯ್ಸವು ನೀರು ರಟ್ಟಣ ಈಗ ಪ್ರೈಸ್ ಐದು ಸ್ಪರ್ಧೆ ಇಂದು ಈ ಐನು ವಿಭಾಗ ಸ್ಪರ್ಧಾತ್ಮಕವಾದ ಬಲ್ಪುನ ಅಪ್ಪಾಗ ಇರೇಗಿಜ್ಜಿ ಒರಿಯಾಗೆ ಒಂಜಿ ಬಳದೇರು ಗಿಡ ಅದಾನಾಗ ಅವು ಒಂಜಿ ಅರ್ಧ ಗಂಟೆ ಒಂಜಿ ಗಂಟೆ ರೆಸ್ಟ್ ಇಪ್ಪುಡು ಕುಡಜೇರು ಗಿಡ ಬಣ್ಣಾಗ ಒಂದಲ್ಲ ಆರೋಗ್ಯಕ್ಕೆ ಆತು ಎಫೆಕ್ಟ್ ಗಿಡ ಇತ್ತ ಈ ಶ್ರೀನಿವಾಸ್ ಗೌಡೆ ಪೋಯಿನ ವರ್ಷ ಒಂಜಿ ಕಂಬ್ಲಾಡು ಐನು ಜಾತಿಯರು ಗಿಡ ಅದಿ ಫೈನಲ್ ಬರ್ಪುನ ಜಾತಿಯರು ಗಿಡ ಅದಿ ಐನು ಜಾತಿಯರು ಪ್ರೈಸ್ ಶ್ರೀನಿವಾಸ್ ಗೌಡೆ ಆತನು ಇತ್ತೆಲ್ಲ ಕಂಟಿನ್ಯೂ 2 ಜಾತಿ 3 ಜಾತಿ ಗಿಡ ಒಂದು ಇತ್ತೆಲ್ಲ 3 ಜಾತಿ ಎರಡು ಫೈನಲ್ ಬರ್ತಾರೆ ಈ ವರ್ಷ ಮಿಜಾರ್ದ ಮಿಜಾರ್ದ ಬಳದೇವ್ರ ಗಿಡ ಉಳ್ಳೇ ಅಕಲ್ಲ ದಾದಾದಲ್ಲಿ ಆತಿಜಿ ಅಂಚ ಅಕ್ಲು ಬಂಡ ಒಂದು ಗಿಡ ಅಕ್ಲೆ ಡಿಮಾಂಡ್ ಉಂಡು ಡಿಮ್ಯಾಂಡ್ ದ ಮಿತ್ತ ಅಕ್ಲು ಹೊಂದಾಣಿಕೆ ಉಳ್ಳೇರು ಬೊಕ್ಕ ಅಕಲ್ದ ಪ್ರೆಸ್ಟೇಜ್ ಉಂಡು ದಾದೇ ಗೊತ್ತುಂಡಿ
ಎರು ಗಿಡ ಇರು ಕಾಸುಪ್ಪು ಲೆಪ್ಪು ಈರಡ ಕಾಸುಪ್ಪು ನೆನ್ನಡ ಕಾಸುಪ್ಪು ಎಡ್ಡೆ ಗಿಡವನ್ನ ಏಬೋಡು ಒಂದು ಮಾಂತ ಈತ ಒಂಜಿ ಸ್ಪರ್ಧೆಡು ಒಂಜಿ ಕಂಬಳ ಜಿಲ್ಲೆದ ಕಂಬಳಾಡು ಕಡಿಮೆ ಪಕ್ಷ 170 180 200 ಜೊತೆ ಇರುಳ ಸೇರೊಂದುಂಡು ಈ 200 ಜೊತೆ ಇರುತ್ತಾ ಎಲ್ಲ ಉಂಡತಿ ಇಲ್ಲಾಡಿರ್ದು ಕಿದೆಯರು ಪುಡ್ದು ಆಯನ ಇಲ್ಲದ ದೇವರೇ ಪ್ರಾರ್ಥನೆ ಮಲ್ತು ಬುಡ್ನಾಗ ದಾದಿ ಅಂತ ಬಂಡೆ ಎಣ್ಣೆ ಏರಿ ಪ್ರಥಮ ಸ್ಥಾನ ಪಡೆಯೋಡು ಅನ್ನೋದು ಆಯನ ದೇವರಿಗೆ ಗುರಿ ಕೈ ಮುಗಿದ ಐಪತ್ತ ಹೋಗ್ಕೊಂಡು ಕಂಬಳ ಸ್ಪರ್ಧೆ ಹೋಗ್ಪಣೆ ಅಪ್ಪಾಗ 270 ಜೊತೆ ಜನ 170 ಜೊತೆ ಇರುತ್ತಲ್ಲ ಕ್ರೀಡೆಡ ಭಾಗವಹಿಸೋನೇ ಇರುತ್ತೆ 11 ಜೊತೆ ಇರು ಮಾತ್ರ 11 ಜೊತೆಗೆ ಮಾತ್ರ ಪ್ರೈಸ್ ತಿಕ್ಕೊಂಡು ಮಾತ 170 ಜೊತೆಗಳ ತಿಕ್ಕು ಅಣ್ಣ 170 ಜೊತೆ ಇರುತ್ತ ದನಿನ ಹಾಕ್ಲೇಗಲ್ಲ ಮನಸ್ಸಿಡು ಉಂಡಾತಿ ಎನ್ನೆರುವೇಣಿ ಫೈನಲ್ ಬೋರ್ಡು ಎನ್ನೆರುವೇಣಿ ಪ್ರಥಮ ಸ್ಥಾನ ಪಡೆಯೋಡು ಅನುಪುನ ಉದ್ದೇಶಪೂರ್ವಕ ಅದು ಆಯನ ದೇವರಿಗೆ ಕೈ ಮುಗಿದ ಬುಡುಪುನ ಅಂಚಿನ ಒಂದು ಸ್ಪರ್ಧೆದ ಒಂಜಿ ಅಕಲ ಹಿರಿಯ ಇಲ್ಲದ ಒಂಜಿ ಸಂಪ್ರದಾಯ ಖಂಡಿತ ಒಂದು ಕಂಬಳದ ಸಂಪ್ರದಾಯ ಅವು ಮೈನಾಡ್ ಸಂಪ್ರದಾಯ ಅವು ಅಂಚ ಅವಾಗ ಇರೆಗೆ ಆ ಗಿಡವಣ ಇದಾದ ಅಲ್ದಿ ಗೊತ್ತಿಲ್ಲ ಈ ಈತ ಜಾತಿ ಟೀರು ಮೆಡ್ಲು ಮಲ್ಕೊಂಡ ಆಗ ಟೈಮ್ ಮಿಷನ್ ವಾಚ್ ಮಾಡ್ಕೊಂಡು ಇಂಚಿನ ಇರುವೆ ಇಂಚಿನ ಆಣಿ ಮೆಡ್ಲು ಮಲ್ಕೊಂಡು ಅನ್ಕೊಂಡ ಜನಪದ ಈ ಜೂಜು ನಡತೊಂದುಂಡು ಅದನ್ನು ಪಬ್ಲಿಕ್ ಮಾತ್ರ ಹೇಳಿದಲ್ಲ ಜನಪದ ಅಂಡ್ ಐಟ್ ಇರೆಗೆ ಭಾರಿ ಕಾಸು ಮಲ್ಕೊಂಡಾಕ್ಲು ವಾಯು ಇನ್ನು ಫೈನಲ್ ಹೋಗ್ಕೊಂಡು ಅನ್ಕೊಂಡು ಹಾಕ್ಲು ಕಾಲಿ ಒಂಜ ಟೈಮ್ ಲೆಕ್ಕಾಚಾರ ಮಲ್ತದೆ ಹಾಕಲ್ಲ ದುಡ್ಡು ಕಾಸು ಮಲ್ತ ಹೋಗ್ತೇವೆ ಅಂಚಿನ ಮಾತ ಕೆಲವೆರಡ ಒಂದುಂಡು ಅಂಚೆ ಗಿಡವಣ ಆಗಲ ಉಂಡತಿ ವಾಯರು ಇಂಚಿನ ಏರು ಫೈಟ್ ಮಲ್ಪುಂಡು ಉಪ್ಪುಂಡು ಅಂಚಿನ ಏರುನೇ ಆ ಗಿಡ ಯಾರ ಬರ್ಪುಂಡು ಲಾಟ್ ಬೋಟಿ ಇವ್ರು ಗಿಡ ಯಾರ ಬರ್ಪುಜಿ ಒಂಜಿನೇ ಕ್ಲಾಸ್ ಗಿಡವಣ ಇದೇವಣ್ಣಾಗ ಆಯಗಲ ಒಂಜಿ ಸ್ಟೇಜಿಗೆ ಬೋಡು ಎನ್ನೇರು ಇನಿ ಪ್ರಥಮ ಸ್ಥಾನ ಪಡೆಯೋದನ್ನು ಅನ್ಕೊಂಡು ಆಯಗಲ ಒಂಜಿ ಪುದಾರ್ ಬೋಡು ಗಿಡವಣ ಆಗಲ ಪುದಾರ್ ಬೋಡು ಅನ್ಕೊಂಡು ಉದ್ದೇಶ ಒಂಜಿ ಗೌರವ ಉಂಡು ಇತ್ತ ಒಂಜಿ ಕಂಬಳ ಕ್ಷೇತ್ರ ಆಯ ಒಂಜಿ ಗೌರವ ಉಂಡು ಯಾನಿ ಈ ಏರುನಿಗೆ ಉಂಡ ಎಂಕ ಮೆಟ್ಲ ಆಪುಂಡು ಆತೊಂಜಿ ಧೈರ್ಯ ಒಂಜಿ ಒಂದು ಬೋಡು ಅಂಚ ಈ ಜವನರ ಹೈಯೆಸ್ಟ್ ಕಂಬಳ ಕ್ಷೇತ್ರ ಬರೋದಿಲ್ಲ ಫಸ್ಟ್ ಬಂಡ ಈ ವಯಸ್ಕರ ಇವತ್ತು ಒಂಜಿ ಕಂಬಳ ಕ್ಷೇತ್ರ ಬತ್ತು ಒಂದಿ ಪುಣ ಏರೆ ಪೂರ ವಯಸ್ಕರ ಆದಿಪ್ಪು ಒಂದು ವಯಸ್ಕರ ಬಂಡ ಕಂಬಳ ದುಂಬು ಈ ಸಂಪ್ರದಾಯದ ಕಂಬಳ ಒಳಿತ ಅಪ್ಪ ಅಕ್ಲಡ ಅಭಿಮಾನ ಉಂಟು ದುಂಬುದ ಕಂಬಳ ಎಂಚ ಅಂದ್ ಬಂಡ ಜನಕ್ಕುಲೆಗೆ ಒಂಜಿ ದೇವರನ ಆಧಾರಡ ಬೊಕ್ಕ ಈರ್ನ ಒಂಜಿ ಊರ್ದ ಎಂಗಲಾಂಡೆ ಬೆಲ್ಲಿಪಾಡಿ ಕೈಪದ ಇರ್ಬೋದು ನಾಡೆ ಎಂಗಲ 10 ಜವಣ ಇರುಳ್ಳೇರು ಅಕ್ಲೆ ಆ ಊರ್ದ ಒಂಜಿ ಎಂದು ಉಪ್ಪುಂಡು ಪ್ರೀತಿ ಎನ್ನ ಇಂಚಿನೇರು ಊರ್ದ ಎರು ಐನೊಟ್ಟಿಗೆ ನಮ್ಮಲ್ಲ ಪೋಯಿ ಮರ ಅಕ್ಲ ಪಾಪ ಕೋಟೆ ದಿಂಚಿಬೋದು ಬಂಗಾರ ಅಂದುಲ್ಲ ನಮ್ಮ ಕನ್ನಡ ತುಕ್ಕ ಪೋಯಿ ಬಂಡದ್ದು ಬರ್ಪುನ ಅಂಚಿನ ಒಂಜಿ ಇತ್ತೆಲ್ಲ ಉಳ್ಳೇರು ಅಂಡ ಇತ್ತದೇನೆ ಅಂತ ಪಣೊಂದಿಜ್ಜಿ ಯಾನ 4-5 ವರ್ಷದ ದುಂಬುದ ಕತೆ ಏನು ಪಣು ಯಾನ ಮಂಡೆ ನನ್ನ ಪಪ್ಪ ಇಪ್ಪನಾಗ ಎಂಕಲ್ಲ ಒಂಜಿ ಎರುಬೋಂದು ಇತ್ತ ನಮ್ಗೆ 50 ಜನ ಬರೋಂತೀರಿ ಈ ಊರ್ದಾಕ ನಮ್ಮನ್ನ ಎರುಬೋತುನಾರೆ ಎರುಬೋತುಂಡು ಅಪ್ಪಾಗ ಅಕ್ಕಲೊಟ್ಟಿಗೆ ನಮ್ಮಲ್ಲ ಕುಳ್ಳುಗ ಪೋಯಿ ಬಂಡದು ಬರೋದಿತ್ತು ಅಪ್ಪಾಗ ಇನಿ ಜನಪ್ಲೇದಾನೆ ಮಂಡ ಒಂಚೂರು ಅಕಲಕಲ್ನ ಕೆಲವು ವಿಚಾರಡೆ ಬೇಲೆ ಬಿಸಿ ಪೂರು ಮನಸ್ಸಿರಿ ಪೋಣಿ ಆನ ಜಸ್ಟ್ ಲೈವ್ ಬೆಲ್ಲಿಪಾಡಿ ಕೈ ಬಸ್ತಂಡ ಲೈವ್ ಹುಡುಗರ ತೂಪಣ ಜನಜಿ ಅವಕಾಶ ಉಂಟು ಎಂಕಲ ಇತ್ತು ಒಂಜಿ ಎಂಕಲ್ದ ಇರು ಮಾತ್ರ ಸ್ಪರ್ಧೆದ ಆತು ಒಂಜಿ ಟ್ಯಾಲಿಯ ಅಂದೆ ಆಯ್ತು 4-5 ವರ್ಷ ಎಂಕಲ ಮೆಟ್ಲ ಹತ್ತಿಜ್ಜಿ ಅಂಡ ಈ ವರ್ಷ ಮರಾಡಿ 2-3 ಕಂಬಳಾಡಿ ಶಮಿಟ್ಬೋದು ಟಿವಿಡ್ ಮಾತ್ರ ಸಮ ಅದು 20 ಎಂಕ್ಲೇರನೇ ಸಮ ಒಂಜಿ 3 4 ಕಂಬಳಾಡಿಜ್ಜೆ ಸಮ ಅದು ಈಕ್ವಲ್ ಅದು ಒಂಜಿ ಎಂಕಲ್ ಹಾಕೊಂಡವ್ರು ಹಾಕಂಡು ಪ್ರಾಣಿ ವೇನೂರು ಪೆರ್ಮುಡಾಡು ಸಮ ಅದು ಪಕ್ಕ 3 ಪಾಯಿಂಟ್ ಅವು ಹಾಕಂಡು ಅವು ಮತ್ತೆ ಎಂಚ ಹೋಗ್ತುಂಡೆ ಆಯನ ಸ್ಟಾರ್ ಒಂಜಿ ರೆಡ್ನೇದಾದ ಗಿಡವಣ ಮೂಜಿನೇದಾದ ಇವರು 10 ಮಾದಾದ ಬುಡುಪುನ ಆಯನ ಈ ಮೂಜಿ ಪಾಯಿಂಟ್ ಇಡೇ ಹೋಗ್ಬಿಡ ಇನ್ನು ನಾಯರ್ದೇರು ಒಂಜಿ 5 ಜಾತಿಯರು ಉಂಡು ಅವು ಗಿಡವನಾಯಡ ಮಾದಾದ ಬುಡುಪುನಾಯಡ ಬೊಕ್ಕ ಈ ಏರುತ್ತ ಐನ ಕರೆತ್ತ ಒಂದಾನಿಕೆ ಉಂಡು ಒಂದು ಕೆಲವು ಜನಕ್ಕೆ ಒಂಜಿ ಕರೆ ಎಡ್ಡೆ ಇಪ್ಪುಂಡು ಬಲತ್ತ ಅಂಜಿ ಕೆಲವು ಎಡತ ಕರೆ ಎಡ್ಡೆ ಇಪ್ಪುಂಡು ಆ ಪೊಸಿಷನ್ ಇರ್ಬೋದು 5 ಜಾತಿಯರು ಉಂಡತಿ ಒಂಜೇಲೆ ಟೈಮ್ ಉಡು ಪಾರ್ನರು ಒಯ್ಕ್ ಮೆಡ್ಲ ಹಾಕೊಂಡು ಪಣಿಯರ ಸಾಧ್ಯನೇ ಇಜ್ಜಿ ಅವು ಒಂಜಿ ಮಾದಾದ ಉಡ್ಪ ಒಂಜಿ ಗಿಡವನಾಯಡ ಒಂಜಿ ಕರೆತ್ತ ಈ ಮೂಜಿ ಮಿಸ್ಟಿಂಗಡಿ ಇರುಪು ಒಂದುಂಡು ಮೂಜಿ ಮಿಸ್ಟಿಂಗಡಿ ಇರುಪು ಒಂದುಂಡು ಈ ಮೂಜಿ ಈ 5 ಜಾತಿಯರುಲ್ಲ ಒಂಜಿ ದಿನ ಪ್ರಥಮ ಸ್ಥಾನ ಪಡೆಪುನಾನೇ ಇರಲ್ಲ ಖಂಡಿತ ಒಂಜಿ ಎರ್ರುನು ಇದು ನಮ್ಮ ಇಲ್ಲದ ಮತ್ತೆ ಸಾಂಗ್ ಕೊಡು ಇದ ಚೂರು ಜನಕ್ಕೆ ಇಂಚ ಡೌಟ್ ಎಂಚ ಮಟ್ಟ ಎರ್ನು ಸಾಂಗ್ ಕೊಡ್ಚ ಐಕ್ ಜನ ಬೋರ್ಡು ಏರಲೇನೆ ಇಲ್ಲದ ಒಂಜಿ ಎರಡು ಸಾಂಗ್ ಎಲ್ಲಿ ಎರಡು ಸತತ ಸಾಂಗ್ ಕೊಡಂಡಲ್ಲ ಇದು ಖರ್ಚ ಪೂರ ಈ ಜವನ ಡೌಟ್ ಆದಿಕೊಂಡು ಈರು ಪಂಪ್ ಲೆಕ್ಕ ಆತೆ ಖರ್ಚು ಉಂಡು ಆತೆ ಇಕ್ ಬಂಗಲ ಉಂಡು ಒಂದು 2 ಸಾಂಗ್ ಕೊಡಂಡ ಪಂಪ್ ಲೆಕ್ಕ ಹೂಲ ಇಜ್ಜಿ ಪಕ್ಕ ಆಹಾರದ ಬಗ್ಗೆ ಇರ ನಮಗೆ ಜವಾಬ್ದಾರಿ ಜೊತಂತೇರಿ ಅದು ಪಂಡೆ ಸುಮಾರು ಕೊಡ್ತಲ್ಲ ಇವಾಗ ಆಹಾರ ಇತ್ತು ಗೊತ್ತಿದೆ
ಎರುಕು ಇತ್ತೆ ಆತ ಕಂಬಲ ಸ್ಪರ್ಧೆದ ಟೈಮ್ ಉಡಾಯ್ಕ ಆಹಾರ ಕೊರ್ನಾತ್ ಇತ್ತೆ ಕೊರ್ನಾವ್ ನಮ್ಮನ ಬಿಯ ಕೇನಂತ ದಯ ಬಂಡ ಆಯ್ಕಿತ್ತೆ ಕೆಲಸ ಇತ್ತೆ ಅವು ಇತ್ತೆ ಕಿದೆ ಕಾಡ್ಬಂತಿದೆ ಇತ್ತೆ ಮಂಡಕ್ಕೆ ಕೊಡ ದಿನೋತ್ ಒಂದೊಂದು ಗಂಟೆ ಕಿದೆ ಕಟ್ಟು ದಯ ಕಟ್ಟು ಅಂತ ಬಂಡ ಅವು ತಿಂದದು ಎರು ಅಹಂಕಾರ ಹೋಗ್ಕೊಂಡು ಆಕಾರೋಡು ಅವು ಉಪದ್ರ ಹೋಗ್ತದೆ ಐದು ಪಿದಾಯಿ ಒಂಜಿ ಬಾಲದ ಕಟ್ಟುಂಡ ಹಲೋ ಹಾಂ ಸರಿ ಕರ್ದ ದಾದಿ ಬನ್ನಿ ಹಾಂ ಅವು ಬೊಕ್ಕ ಏಪ ಬರ್ತಾರೆ ಏನೇ ಬರೋಡ ಮತ್ತೆ ಓಳೆ ಇರ್ತಾವೆ ಓಕೆ ಹಾವು ಇನಿ ಕೊಡ್ತು ಇನ್ನು ಎಲ್ಲ ಯಾರು ಇನ್ನೊಂಚೂರು ಬೇಕು ಹೋಗ್ಬೋದು ಪುತ್ತೂರು ಬರ್ತಾರೆ ನಾನು ಪುತ್ತೂರು ಕೊಡಲಿ ಎಲ್ಲ ಕೊಡ್ತು ಎಲ್ಲ ಕಡಿಮೆ ಆಯ್ತು ಹಾಂ ಸರಿ ಅಂಚ ಅವು ಇರೆಗ್ ಒಂಜಿ 2 ಗಂಟೆ ಪಿದಾಯಿ ಕಟ್ಟಲ್ಲ ಒಂಜಿ ಬರಡು ಕಟ್ಟುವ ಅವು ನಲಿತೋಂದು ಉಪ್ಪು ಐನ ಅಂದು ಪೋಪುಂಡು ಅಹಂಕಾರ ಪೂರ ಪಿದಾಯಿ ಪೋಪುಂಡು ಬುಕ್ಕ ದಿಕ್ಕು ಅವಳು ಸ್ವಿಮ್ಮಿಂಗ್ ಪೂಲ್ ಉಂಟಲ್ಲ ನೀಂದ ಸ್ವಿಮ್ಮಿಂಗ್ ಪೂಲ್ ಐಕದೆ ಬೋರ್ಡ್ ಅದು ಮಲ್ದನ ಅವು ಐನ ಐಟು ನೀಂದಾಂಡ ಐನ ಅಂದು ಪೋಪುಂಡು ಅಹಂಕಾರ ಪೂರ ಪಿದಾಯಿ ಪೋಪು ಅವು ನೀಂದದ್ದು ಕೈಕಾರ ಈಜಿದ್ದು ಐಕೆ ಯೂಸ್ ಬಚ್ಚತಾನ ಬಕ್ಕ ಅವು ದಿಕ್ಕದು ಎಣ್ಣೆ ಹೊಡೆದಿದ್ದನ ಆರಾಮಾಗಿ ಈಗಿನ ದರಿಕ ದರಿಂಗ್ ಪೂರ ಮಲ್ದಿದ್ದಿಲ್ಲ ತಾಡಿದ್ರು ದರಿಕು ದಾಡ್ನ ಈಗಿನ ದರಿಕನ ಮಿತ್ತು ಬರ್ಪುಣ ಈಗಿನ ಎಲ್ಲ ಜನ ಕೊಡುತ್ತುಂಡು ಆಕಳಿಗೆ ಜೋರು ಮಾಡ್ಪುಣ ಮುಗ್ಗದಲ್ಲ ಮುಗ್ಗದಲ್ಲ ನಾವು ಉರ್ದುಂಡು ಅವು ಅನ್ನಾಗ ವಾರ ಒಂಜಿ ಮಾಡೋಣ ಹಾಪುಣ ಅಂಚ ಮಾತಾಡ್ಕೊಂಡು ಪಿದಾಯಿ ಕಟ್ಟುಂಡು ರಗಾಲೆ ಆಯ್ತಾ ಅದಕ್ಕೆ ಅವು ಗೊಬ್ಬುದು ಆಯ್ಕೆ ಬಚ್ಚಿದ್ದು ಅವು ಬತ್ತದು ಬೆಂದ್ರದ್ದು ಎಣ್ಣೆ ಬಾಡ್ದು ದೆಕ್ಕದು ಎಣ್ಣೆ ಬಾಡ ತಿಕ್ಕದು ಎತ್ತಿರಕ್ಕೆ ಜೊತೋನು ಮಳದಾನಿ ಬೊಲ್ಪು ಉಂಟು ಆರಾಮ ಮಳದಾನಿ ಬೊಲ್ಪು ಬೀರ ಕಟ್ಟುಂಡು ಅತಿ ಅವ ಬೀರ ಹೋಗ್ಕೊಂಡು ಅಂಚ ಆತ ಕೆಲಸ ಮಲ್ದಂಡ ಆಯ್ಕೆ ವ್ಯಾಯಾಮ ತಿಕ್ಕೊಂಡು ಬೊಕ್ಕ ಎರುಕು ಜೀರ್ಣ ತಿಂದನ ಜೀರ್ಣ ಹಾಕೊಂಡು ಇಜಿಂದ ಎರು ಕಿದೆಟ್ಟೆ ಇತ್ತಂಡ ಸಮೋ ತಿಂದು ಕಾಯಿಗಳು ತಿಂದು ಬರ್ತಿದ್ವಿ ಓ ಆ ಸೆನ್ಲೈಸರ್ ಆ ಖರ್ಚು ಊಪರ ಬರೋಡುಂಡ ಎರುಕು ಬೇಲೆಗಳು ಮೀಂದವಳು ಇಜಿಂದಿತ್ತನ ದಪ್ಪೋಡು ಇಜಿಂದಿತ್ತನ ಇಲ್ಲಿಗೆ 1-2 ಮೈಲ್ ನಡಪುಡವಳು ರೋಡ್ ಪೂರ ನಡಪವಳು ಇತ್ಯಾದಿ ಇನ್ನುವಾದ ಮಲ್ದಂಡ ಐಗೆ ತಿಂದಿನ ಬಾಡಿಗೆ ಬಿಟ್ಕೊಂಡು ಬೊಕ್ಕ ಸೆನ್ಲೈಸರ್ ಬರ್ಕೊಂಡು ಬೊಕ್ಕ ಒಂಜಿ ಬಾಯಿಗೆ ಇಂಥ ಜೋಳ ಜೋಳ ಎಂಚ ಬರ್ಕೊಂಡು ಬಂಡ ಇವರು ಕುಡುಗೋರ್ದಿಲ್ಲ ಕಿದೆಟ್ಟೆ ಇತ್ತು ಬೆಟ್ಟಿಗೆ ಆಯ್ಕೆ ಆರಿಗೆ ಜಡ ಹಾರ್ಕೊಂಡು ಜಡ ಮತ್ತೆ ತಿಂದು ಜೊತೆ ಒಂದು ಕಾಯಿಗಡ್ದನಾಗ ಆಯ್ಕೆ ಇಂದು ಪೋಪುಜಿ ಬೆಗಾರ್ ಪೋ ಅಂದರೆ ಆಯ್ನ ಉಳಾಯಿಡ್ ಉಂಡುಂಡತ್ತೆ ಆಯ್ಕೆ ಸ್ಟ್ರೆಂತ್ ಬರ್ಪುನ ಸ್ಟ್ರೆಂತ್ ಉಳಾಯಿಡ್ ಉಂದು ಅವು ಜೋಳ ಅಪಗ ಇವರು ಗಿರಾಣಾಗ ಆಯ್ಕೆ ಒಂದು ಬರ್ತದೆ ಆ ಸ್ಟ್ರೆಂತ್ ಬರೋದು ಸ್ಟ್ರೆಂತ್ ತಾಕತ್ತು ಅವು ಬರ್ತದೆ ಅವು ಆ ಜೋಳ ಪಿದಾಯ್ಬೋದು ಅವು ಕಂಡ ದತ್ತನ ಹೋಗ್ಕೊಂಡು ಮೀನ್ದಾಂಡ ಹೋಗ್ಕೊಂಡು ಬೊಕ್ಕ ಒಂದು ನಡಪಂಡ ಈ ಮೂಜಿ ನಮ್ಮನೆದ ಆಯ್ಕೆ ವ್ಯಾಯಾಮ ಕೊಂಡ ಓಕೆ ಕ್ಲಿಯರ್ ಆಗಿತ್ತು ಮಾತ್ರ ಒಂದು ಜವಾಬ್ದಾರಿ ಇದ್ದ ನೋಡು ಏರು ಇಲ್ಲ ಇತ್ತಿನ ಜವಾಬ್ದಾರಿ ಬೋಡು ಬುಕ್ಕ ಇರೇ ರಡ್ನೇದಾದ ಅವು ಒಂಜಿ ಕೈತಾಲಿತ್ತನ ಅವತ್ತ ತಾಂಟು ನರಮನೆದ ಅಂತ ಇನ್ನೊಂಚೂರು ಎರುಕುತ್ತಾ ಉಂಟು ಅವಾಗ ನಮ್ಮನ ಉಂಟು ಇಲ್ಲದಾಕಲು ಉರಿಯೇ ಇತ್ತದ ಆ ಬೇಜವಾಬ್ದಾರಿ ಬಿಡುದು ಒಂಜಕ್ಕೊಂದು ಆಗಸು ಮಲ್ದಿನ ಇದೇ ಬಿಟ್ರೆ ಬುಕ್ಕ ಭಾರಿ ಕಷ್ಟ ಭಾರಿ ಬಂಗಾರ ಪಣ್ಣಾಗ ಈ ಆಯ್ತು ತಾಂಡ ಅವು ಪಗೆದಿ ಉಂಟು ನೆಟ್ಟ ತಾಡ್ದನ ಬೊಕ್ಕ ಏಪ ನಮ್ಮ ಕೈಟ್ ಲೂಸ್ ಉಪ್ಪುಣ ಆಯ್ತು ತಾಡ್ರ ಅಪ್ಪ ಅವು ತಾಡೋಂಡ ನಮ್ಮ ಕಂಟ್ರೋಲ್ ಸಾಧ್ಯನೇ ಬರೀ ರಡ್ಡಿ ಜನ ಹೊಡೆದು ಕಂಟ್ರೋಲ್ ಮಾಡ್ತಾರೆ ಸಾಧ್ಯನೇ ಇದೆ ಮರಣಂಜಿಯವರು ಸೈದಿಲ್ಲ ಗೊತ್ತಿಲ್ಲ ಮಾನಿಸಾಗ ತಂದು ಹಲೋ ಅರಿಗಿರ ಬಂದೆ ಹಲೋ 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 దాని వల్లే ఫోన్ కొంటారు మాకు జరిగిన రింగ్ వచ్చింది बढ़िया बढ़िया ఒక ఎవరు పోకరి వాళ్ళకునే పోతుంది సరికే వస్తుంది అది యవ్వాన సరికే అన్న ఈ కూలి ఉండదు రాజీ తెన్మ కూలి కొత్త అదనగా యవ్వాన అప్పుడు ఎరుకు వేస్తూ షాపుండు
4, 3, 7, 8 ವರ್ಷ 9 ವರ್ಷ ಅನ್ನಾಗ ಇವ್ರಿಗೆ ಯೌವನ ಆ ಪುರ್ತುಡು ಇವ್ರು ಬಾರಿ ಪೋಖ್ರಿ ಅನ್ಯ ಅಲ್ಪಣ ಪೂರ ಆ ಪುರ್ತುಡು ಕೋಪ ಪೂರ ಜಾಸ್ತಿ ಅಪ್ಪ ಅದು ಐನ ಆತು ಸಾಂಕದ ಐನ ಹತ್ತೊಟ್ಟಿಟ್ಟು ಜೀವನದಿಂದ ಒಂದೇ ಕೊಂಚ ತಾಡುವ ನರಮಯ ತಾಡುನ ಪೋಖ್ರಿ ಮಾಡ್ಕೊಂಡು ಪೂರ ಆ ಟೈಮ್ ಮಾಡ್ಕೊಂಡು ಅವತ್ತು ಕಾಣ್ತಾ ಇದು ಒಂಜಿ ಎರು ಆ ಪೆತ್ತ ಒಂಜಿ ಎರು ಅವರು ಐನ ಸಾಂಕ್ ನಾಯಕ ಒರಿಯಾಗ ಮಾತ್ರ ಮಾಂಜರಿಕೆ ಉಂಟು ಒರಿಯಾಗಕ್ಕೆ ಉಂಟು ದಯವನ್ನಾಗ ಐಕ್ಲ ಬುದ್ಧಿ ಪುಂಡು ನರಮಂಡಲಕೋಣ ಐಕ್ಲ ಬುದ್ಧಿ ಪುಂಡು ಯೋಚನೆ ಪುರ ಉಳ್ಳ ಅಲ್ಲ ಅದಕ್ಕೆ ಈ ಎರು ಕೈಕಾಂಜಿ ಬರ್ತಿರುತ್ತೆ ಎರುಳು ಇದಾಯ್ತು ಒಂದು ಎರ್ತಾನೆ ಕಂಗಲ್ಪುಂಡು ಆ ಉದ್ದೇಶದಾದ ಅಂದ್ಕೊಂಡ ಐಕ್ ವಾ ಪೊರ್ತುಡು ಅವನ್ನ ಉಪಯೋಗ ಆಲ್ಪಡು ನಮಕ್ ಗೊತ್ತು ಐ ಗೊತ್ತಿತ್ತು ಐ ಗೊತ್ತಿದೆ ಐಕ್ ದಾದ ಮಣ್ಣ ಇರೇ ತಾಡೋಡು ಮಂಡ ತಾಂಡೆ ನನಂಜರ್ಕು ತಾಡೋಡು ಮಂಡ ತಾಂಡೆವು ತಾಂಡೆ ಅಂಚ ಗೊತ್ತಿತ್ತು ದಾಯ ಅಂಜ ಮಲ್ಪೋಡಿಂದ ಐ ಗೊತ್ತಿದೆ ಆನ ಒರಿಯಾಗಕ್ಕೆ ಏನು ಉಂಡು ಅನ್ಕೊಂಡ ದಾದ ಉದ್ದೇಶ ಗೊತ್ತುಂಡೆ ಆಯ್ಕೆ ತಿಂಡಿ ಬಾಡು ಇಬ್ಬ ಕಾಯಿ ಕೋಪಾತನ ಆಯ್ನ ಹಾಕ್ಬೇಕು ಅಪ್ಪ ಆಯ್ಕೆ ನೆನಪೋದಿಲ್ಲ ಏನು ಇಂಕ ಅನ್ಯಾಯ ಅಲ್ತನಿಗೆ ಹಾಕೋಣ ಹಾಗೆ ಅನ್ಯಾಯ ಅಲ್ತನಲ್ಲಿಂದ ಐ ಗೊತ್ತು ಒರಿಯಾಗ ಮಾತ್ರ ಅವ್ರು ಎಷ್ಟು 4 ಜನ ಸಾಯಂಕಾಲ ಆಯ್ತು ಒರಿಯಾಗ ಮಾತ್ರ ಕೇಳಿ ಒರಿಯಾಗ ಮಾತ್ರ ಕೇಳಿ ಮಾತಾಡಿ बढ़िया ಅದು ಐವಿಯಾದ ಕೊಡ್ತಾ ಕುಡು ಆದಿ ಪಡ ಅದೇ ಇರೋಗೆ ಅಂತ ಕರೆಕ್ಟ್ ಎಂಚಿನ ಅಂದ್ಕೊಂಡ ಇಷ್ಟ ಎಂಕುಡು ಎರ್ಕು ಆತ ಮಲ್ಲ ಕುಡಿಗೊಡೋದಿಲ್ಲ ಐತೆ ದಿನ 2 kg ಕುಡೋಲ್ಲ ಬಕ್ಕ ಪಂಚಿ ಬಲಿ ಗಂಜಿ ರಾಗಿ ಬುರ ಕೊಡ್ತಾರೆ ಅದೇ ಬಂದಾಗ ಇವರು ತಂಪುಡಿತ್ತಲ್ಲ ಇರಿಗೆ ಇವರು ಎಲ್ಲಂಜಿಗೂ ಬಾರಿ ಕರೆಕ್ಟ್ ಉಪ್ಪು ನಾನು ಎಲ್ಲ ಆಟಿ ಪೋನಾಗ ಆಟಿ ಬಂದಾಗ ಜೂನ್ ಜುಲೈ ಬರ್ಬೋದು ಜುಲೈ ಆಗಸ್ಟ್ ಟೈಮ್ ಎಂಗಲ್ ಆಯ್ತು ಕುಡು ಜಾಸ್ತಿ ಬೊಕ್ಕ ನವಂಬರ್ ಬೊಕ್ಕ ಇರು ಗಿಡ ಚೌತಿಡ್ದು ಬೊಕ್ಕ ಆಗಸ್ಟ್ ಸೆಪ್ಟೆಂಬರ್ ಬೊಕ್ಕ ಇರು ಕುದಿ ಗಿಡ ಉಂಟು ಬೊಕ್ಕ ನವಂಬರ್ ಡಿಸೆಂಬರ್ ಕಂಬಳ ಸ್ಟಾರ್ಟ್ ಆಗುಂಟು ಕಂಬಳ ಸ್ಟಾರ್ಟ್ ಆಗಿ ದುಂಬು ಇವರು ಕೊಂಚ 2 ತಿಂಗಳು ದುಂಬು ಆಯ್ತು ಕುಡ್ಬೋದು ಜಾಸ್ತಿ ಕುದಿ ಓಡಿಗೆ ಮಿಯಾರ್ಗೆ ಮಿಯಾರ್ ಇಚ್ಚ ಮಿಯಾರ್ ಜನ ಬೇಗ ಉಪಾದ ಚೂರು ಎಡ್ಡ ಮಂತಲ್ಲ ಆಯ್ತು ಉಬಾಡು ದಾದಿ ಹೋಗ್ತಂದ್ರೆ ಅಲ್ಪ ಸಮಸ್ಯೆ ಉಳ್ಳ ದಾದಿ ಉಂಟ ಮಲ್ಲ ಇರು ಗಿಡ ಉಂಟ ಅವಳು ಮಸ್ತ್ ಕಾಯ ಗುಂಡಿಯವು ಇದೆ ಇರುವಲ್ಲ ಅಲ್ಪ ಬೇಲಿಗಿಲಿ ದಾಲ ಹೋಗ್ತದೆ ಇವರು ಬಾರಿ ಪೋರ್ಸುಡು ಪತ್ತ ಗಿಡ ಅದು ಹಾಕೊಂಡವಲ್ಲ ಸಿದ ಪೋಂಡ ಸಿದಕ್ಕೆ ಪೋಂಡ ಪತ್ತೆರ ಗಿಡ ಅಪ್ಪ ನೀರು ನೀರು ಜಾಸ್ತಿ ಉಂಟು ಅಂಚೆ ಎಂಬುಲು ಅಂತ ಪೋಡಿವ ಉಬಾರ್ದ ಕರೆಂಗ್ಲ ಎಡ್ಡ ಅಲ್ಪ ಕಾನು ಮಲ್ತೊಂದುಲ್ಲ ಜನಕ್ಕೂ ಪಣೊಂದುಲ್ಲೇರು ಜೂನಿಯರ್ ವಿಭಾಗ ಸುಮಾರು ಜನ ಗಿಡ ಒಂದುಲ್ಲೇರು ನಮ್ಮ ಇಜಿಲಂಪಾಡಿ ಸಿಸಿಲ ನಮ್ಮ ಪೆರಂಗಾಲೆ ఒక ముగ్గద పూరంగిల ఊడ ಒಂಜಿ ಕುದಿ ಮಂತನ ಮಂತನ ಎಡ್ಡಾದು ಪಣೊಂದುಲ್ಲೇರು ಎಂಕಲ ಐನ ಖರ್ಚು ಕೊರಪ ಕರೆ ಮಲ್ಪಲೇನೆ ಎಂಕಲ ಪಣೊಂದುಲ್ಲೇರು ಆನ ಆ ಜವಾಬ್ದಾರಿ ಎಂಕಲದು ಜಯವಣ್ಣಗ ಇವರು ಆಕಸ್ಮಿಕ ಹಾಕು ಉಂಟು ಅದೇ ಕಂಟ್ರೋಲಿಂಗ್ ಇದ್ದು ಇವರು ಮಿತ್ತು ಬತ್ತ ನಾವು ಪಾರ್ಜಿಂದ ಹಾಕುವರು ಮಂಜೊಟ್ಟು ಹಾಕ್ಬೇಕು ಮಂಜೊಟ್ಟು ಹಾಕೋಣ ಇವರು ಸ್ವಲ್ಪ ಕೈ ತರಿಸುದೆ ಇರೇ ಒರಿಯಾನ ಕೈ ತರ್ದು ಬೋಂಡ ಸುದಕ್ಕೆ ಹೋಗ್ಬೋದು ಸುದಕ್ಕೆ ಬೋಂಡ ಆಗಿ ಎರಡು ಪತ್ತಾರೆ ಅಲ್ಪ ನಿಲದಿಕ ನಾತು ಗುಂಡಿಂದು ಮಸ್ತ್ ಗುಂಡಿಂದು ಅಪ್ಪಾಗ ಅಪ್ಪ ನೀರು ಒಯ್ಲುಂಡು ಅಪ್ಪಾಗ ಇರೇ ಅಪಾಯ ಈಗ ನರಮಣಗಳ ಇರ್ಕೊಲ್ಲ ಇವರು ಸುದಕ್ಕೆ ಬೋಂಡ ಆ ಅಂಚು ಬೋಂಡ ಬುಕ್ಕಲ ಜಾಸ್ತಿ ಒಯ್ಲುಂಡು ಇಂಚಿ ಬರೋಡತ್ತಿ ಇಂಚಿ ಬರೋಣ ನಾ ಪತ್ತರ ಬೋಡು ಪತ್ತರ ಬೋಣಾಗ ಆಗಿಲ್ಲ ತೀರ್ಜಿಲ್ಲ ಅಪ್ಪ ಆ ರಿಸ್ಕ್ ಇರ್ತೈತಿ ಎಲ್ಲ ಎಂಗಲೇ ಪದಾರು ಬರ್ಬೋದು ಉಪ್ಪಿನಂಗಡಿದ ಕುದಿಗೆ ರಾಜರು ಬುಲ್ಲು ಹೋಗಿ ಇಂಚಿನ ಅವರಿ ಬುಲ್ಲು ಹೋಗಿ ಅಂದು ಐಕೆ ಆಕ್ಷನ್ ತಿಳ್ಕೊಂಡು ಅಂಚಿನ ಪುದಾರ ನಮ್ಮ ಬರ್ರೆ ಬಲ್ಲಿ ಅದಕ್ಕೋಸ್ಕರ ಆಯ್ಕಿಲ್ಲ ಇಜ್ಜೆ ಎಂಗಲ ಮಾರಿ ಜನ ಬಂಡೇರು ಎಂಗ್ಲ ಮಲ್ತು ಬರಲೆ ಮಾತ್ರ ಕುದಿಗಿರ ಅಂಜಂಗುಲ ಆಯ್ಕೆ ಮಲ್ತು ಆಗ್ತದೆ ನೆಕ್ಸ್ಟ್ ಮಲ್ಪು ಹೊಡೆದುಂಟು ಐಕಂತೆ ಬೇಲಿ ಮಾತ ಕಟ್ಬೇಕು ಇತ್ತೆಂಗಲ್ಲ ವೇದಿಕೆ ಒಂದು ಅಂದುಂಟು ಒಂತೆ ತರಪ್ಪುನೆ ಒಂಜರ ಒಂಜ 4 ಫೀಟ್ ಎತ್ತರ ಮಲ್ತದೆ ಬೊಕ್ಕ ಇಂಚು ಒಂದು ಸೈಡ್ ಗಂಜಿ ಎಂದು ಕಟ್ಟಂಡ ಕಂಗದಲ್ಲ ಅಂದು ಕಟ್ಟಂಡ ಇವ್ರು ಸುದಕ್ಕೆ ಬಂದ ಲೆಕ್ಕ ಮಲ್ದಂಡ ಓಕೆ ಅವು ಒಂಜಿ ಏರು ಕೊಂಚ ಚೂರು ಅಡ್ಡ ಇತ್ತು నాకు ಅಂಚಿಗೆ ಪೋಪುಜ ಒಂಜಿ ಏರು ಅಣ್ಣ ಪೋಪುಜ ಅಂಡ ಜನಕ್ಕಳು ಮಿತ್ತು ಅತ್ತ ಹಾಕುವಿರತ್ತಿ ಅವು ಪೋಳಿಗೆ ಅಪ್ಪ ಕೈ ತತ್ತು ಕೊಂಡರು ಬಲಿ ಪತ್ತರ ಸಿಕ್ಕಿದೆ ಕೆಲವರು ಮತ್ತೆ ಅಂಚೆ ಬಲಿಪು ಅಂದ ಮಿಯಾರ್ಡ್ ಒಂಜಿ ಒಂಜಿ ಅಪ್ಪ ಯಾರು ಸೀದಾ ರೋಡ್ ಸೀದಾ ಪೋಪ ಆಯ್ತು ನಮ್ಮಲ್ಲ ಅವ್ಳು ಸುದೇತಿಲ್ಲ ಬಾಕಿ ಮಾರ್ಗ ಇರ್ಕೊಂಡು ಅವಳೆಲ್ಲ ಗಿರ್ತಿ ಬರ್ತವಲ್ಲಿ ಇಂಚು ಸುದಕ್ಕೆ ಕೊಂಡ ಅಲ್ಪ ನೀರು ಕಾಯ ಉಂಟು ಅದು ಗುಂಡಿ ಅವರು ಅಲ್ಪಣೆ ಇಂಚು ಮಂಜೋಟ್ ಬರ್ತಾನೆ ತಿತ್ತಬಿಡ ಮಲ್ಲ ಮಲ್ಲ ಗುಂಡಿ ಅವರು ಒಂಜಿ ಏರು ಒಂದು ಕಂಬ್ಳಗೆ ಆವಡು ಇಂಚನೆ ಬೋರ್ಡು ಆಯ್ತಾ ಒಂಜಿ ಸರ್ರದ ಒಂಜಿ ಫಿಸಿಕಲ್ ಕಟ್ ಅವು ಪಂಡ ಅವು ಇಂಚ ಅದಾದೇನು ಪಂಡ ಎರುತ್ತ ಕಣ್ಣು ಮಲ್ಲ ಬೋಡು ಒಂಜಿ ಪಂಡ ಸಾಮಾನ್ಯ ಆಯ್ನ ಅನುಭವವನ್ನು ಪನ್ನೋಲಿ ಬೊಕ್ಕ ಅವು ಪೂರಾ ಸರಿ ಇತ್ತಲ್ಲ ಕೆಲವರು ಪಾರೊಂದಿಜ್ಜ ಅವು ಆಯ್ನ ದಾದಾಂದು ಅನ್ಪನೆ ನಾನು ಫುಲ್ ಟಿಂಕ್ ಮಲ್ಪೆರನ ಮಾಡ್ತೀರದ್ದು ಅಣ್ಣ ನೂದು ಪರೀಕ್ಷೆ ಇಂಚಿನ ಅಂದು ಪಂಡ ಎರುಕು ಕಣ್ಣು ಮಲ್ಲ ಬೋಡು ಬೊಕ್ಕ ನೆತ್ತಿ ಎತ್ತರ ಬೋಡು
ಕೊಂಬು ಆಯ್ಕೆ ಒಂದು ಅಂಚ ಕೊಕ್ಕೆ ನಾ ಮೋಡೆ ನಾ ಇಕ್ಕೆ ಅದು ಇಂಚಿನ ಇರು ಬಂತೇರಿ ಬೊಕ್ಕ ನಾಲಿ ಉದ್ದ ಬೋದು ಬೊಕ್ಕ ಇರು ಉಂಡತಿ ತಿರಾವಡ್ದು ಎದುರು ಎತ್ತರಬಹುದು ಬೊಕ್ಕ ರಡ್ನೇದಾಗಿ ಈ ಇನ್ನೂ ಉಂಡತಿ ಮಸ್ಲಿಸ್ತ ಪೊಸಿಷನ್ ಎದುರುದ ಆ ಶೇಪ್ ಅವು ಮಲ್ಲವು ಅವು ಇಂಚೆಪ್ಪರಲ್ಲಿ ಇಂಚೆಪ್ಪುಡು ಇರು ಅಂಚ ಅವು ಎರು ಆ ಎರು ಪಾರು ಅನ್ಪುನ ಬೊಕ್ಕೊಂಜಿ ಟೆಸ್ಟ್ ಉಂಟು ಎಂಜಿ ಗೊತ್ತುಂಡೆ ಇಂಚ ನಡಪನಾಗ ಈ ಎದುರದ ಕೈದಿರ್ನದ್ದು ಫಿರೋದ ಕಾರು ದುಂಬುದಿ ಇಂಚ ದೀನಾಗ ಪಿರಾವದ ಕಾರ್ ದೀದ ಅಂಚತ್ ಇದ ನಡಪತಿ ಮೂಳು ಎದುರದ ಕೈ ತಿಂದು ಪಿರಾವದ ಕಾರ್ ಅಡಿಗೆ ದೀಪುಣ ಅವು ಈ ಪಂಚೋರ್ದ ಎದುರು ದೀವಡ ಅವು ಸ್ಟ್ರೆಂತ್ ಫಾರ್ನಾಗ ಆಯ್ನ ಬಕ್ಕಾರ್ ಮಲ್ಲ ಅಂದ್ರೆ ಸ್ಟೆಪ್ ದೆಪ್ಪ ದೆಪ್ಪುಂಡು ಜಾಸ್ತಿ ದೆಪ್ಪುಂಡು ಒಂಜಿ ಟೆಸ್ಟ್ ಅವು ಅಂಚ ಕೆಲವರೆಗೆ ಆಯ್ಡೆ ಪೂಜರು ಪೂರ ಸರಿಪುಂಡು ನಡಪನಾಗ ಕೆಲವು ಕೈ ಇಂಚಿ ದೀಪ ಇರ್ನ ಒಂದು ಕೈ ತಿಂದ ಅವು ಮೂರು ದೀಪ ಅವದಿಂದ ಆಯ್ನ ಬಕ್ಕಾರ್ ಇಲ್ಲಿ ಅವು ಆಟ ಮಡಿ ಉಜ್ಜಿ ಅನ್ಕೊಂಡು ಟೆಸ್ಟ್ ಫಸ್ಟ್ ಏಜ್ ಮಂಡ ಏರು ಒಂಜಿ ಪರ್ನುಂಡು ನಾಯ್ದಂಜಿ ಫಿಸಿಕಲಿ ಪೂಜಿ ಅಪರ್ನುದು ಪದಾರ್ಥ ಅಂದ ಅವು ಅಂಚಿನ ಪಾರು ಬೊಕ್ಕ ಕೆಲವದಕ್ಕೆ ಚರ್ಮದ ಟೆಸ್ಟ್ ಉಂಟು ಇದು ಕೆಲವದೇರು ಪೂಜೆ ಎತ್ತ ಹಾಕೊಂಡಲ್ಲ ಕೊಂಡು ಪೂಜೆ ಮೇಲೆ ಪೆಟ್ಟು ಕೊಂಡು ಪೂಜೆ ಏರು ಒಂದೇ ಏರಿಯಾದ ಬರ ಬರ್ಪಾತ ಪಾರ್ಗೆ ಈ ಘಟ್ಟದ ಏರುಲ ಪೂಜಿ ಮಾಡ್ತೇವೆ ಹುಬ್ಬಳ್ಳಿದ ಘಟ್ಟದ ಏರು ಎಡ್ಡೆ ಬರ್ಕೊಂಡು ಬೊಕ್ಕ ಇಂಚಿ ನಮ್ಮನ ನಿಪ್ಪಾಣಿ ಅಂಚಿ ಅದಪುರ ಎಡ್ಡೆ ಬೊಕ್ಕ ಇಂಚಿದ ಬರ್ತದೆ ನಮ್ಮ ಹಾಸನ ಸಕಲೇಶ್ಪುರ ಆ ಸೈಡ್ ಎಮ್ಮೆ ಮಸ್ತುಲ್ಲ ನಮ್ಮ ಕಡೆ ತಮಂತ ನಮ್ಮ ಊರು ಈ ಘಟ್ಟದ ಇರ್ಬತ್ತದೆ ಗಿಡದ ಯಾಂಡ್ಲ ಗಿಡತೆ ಗಿಡತನಾಗ ದಾಲ ತೋಜಿ ಲಾಸ್ಟ್ ಎಂಗಲೆ ಕಕ್ಕೆ ಬತ್ತ ಕುದಿಕ್ ಬತ್ತೊಂದು ಪೋಯ ಗಿಡನಾಗ ನಮ್ಮೊಟ್ಟಿಗೆ ಕೋರಿ ಆನಂದ ಇರಲಿಲ್ಲ ಆರ್ನ ಫ್ರೆಂಡ್ಸ್ ಬರೋ ಒಟ್ಟಿಗೆ ಕೂಡ್ದು ಐನೊಂದು ಏರ್ನ ಕಕ್ಕೆ ಬತ್ತದು ಗಿಡನಾಗ ಒಂಜನ ಬಂದು ಈ ಎರಲು ಬರ್ತಿ ಈ ಎರಲು ಕೊರ್ದು ಈಗ ಪ್ಯಾಡ್ದ ಕಂಜಿ ದೆಪ್ಪುಲಿ ಅಂದ್ರೆ ಅವೇ ಮುಲ್ತಾ ಬರ್ಪ ನಮ್ಮನ ಬೆಳುವಾಯ್ಡ್ ಪೈರು ಬರ್ಪ ಬೊಕ್ಕ ಕೋಟಾಗ ಪೈರು ಬರ್ಪ ಅವು ಮಾತ್ರ ಸೆಲೆಕ್ಷನ್ ಆದಿಪ್ಪು ಬೊಕ್ಕ ಇಂಚಿ ದಪ್ಪೆ ಜನಜಿ ನಮ್ಮ ಇಂಚಿ ಹಾಸನ ಮಡಿಕೇರಿ ಸಕಲೇಶ್ಪುರ ಅಂಚಿ ಮತ್ತೆ ಎರ್ಮೇರ್ಲು ಮಸ್ತ್ ಉಳ್ಳ ಅವು ಚಾಯ್ಸ್ ಅವು ಪಾರ ಇಂಚಿದಾನೆ ಅವಡು ಘಟ್ಟ ಇಂಚಿದ ಮಿತ್ತ ಇಂಚ ಉತ್ತರ ಕನ್ನಡದ ಅವಳು ಇಂಚಿದ ನಮ್ಮ ಈ ಮುಕ್ಕಳುಳ್ಳೇರಂತ ಬಾರಕೂರು ಅಂಚಿ ಬಾರಕೂರ್ದ ಅಂಚಿದ ಈರೆ ಕೋಟ ಬರ್ಪುಂಡೆ ಅಂಚಿದೆ ಕೋಟ ಬರ್ಪುಂಡೆ ಕೋಟ ಅಂಚಿದೆ ಬೆಳುವಾಯಿಗೆ ಬರ್ಪುಂಡ ಅಂಚಿದೆ ಅವಂತ ಎಡ್ಡ ಬರ್ಪು ಅಂಚನೆತ ಪೂರ ನಮಕ್ ಈ ಕಮಲದ ಏರುಣು ಎಂಚಿ ಸಾಂಕು ಬೇರು ಎಂಚಿ ಸಾಂಕುದೇರು ಬೊಕ ಈ ಬೆಳ್ಳಿಪಾಡಿ ಕೈಪದ ಪುದರ್ ಕುಲ್ಲರ ಕಾರಣ ಬೊಕ ಅಂಚನೆ ಎರ್ಲು ಮೂಲು ಈ ಕಿದೆಟ್ ಉಂತರ ಕಾರಣ ಕೇಶವ ಬಂಡಾರನ ಪೊಪ್ಪ ದಿಪ್ಪುಂಡು ಮಾಕು ಬಂಡಾರಲೆ ಬೊಕ ಅಂಚನೆ ಎರುತ ಬಗ್ಗೆಲ ಸುಮಾರು ನಮಕ್ ಈ ಯುವಕರಿಗೆ ಒಂಜಿ ಗೊತ್ತಾಪುಲ್ಲೆಕ್ಕ ನಮ್ಗೆ ಕೇಶವ ಬಂಡಾರನ ಪಂದು ಕೊರಿಯರು ಬೊಕ ಎರುಳು ಎಂಚ ಬೋಡು ನಮ್ಮ ಕಂಬಳ ಕ್ಷೇತ್ರ ದಾಯ ಬರಡು ಎಂಚ ಖರ್ಚು ಉಂಡು ಬೊಕ ಕಂಬಳನ ಎರುಡು ಕೇವಲ ನಮ್ಮ ಒಂಜಿ ಒಯ್ಯಿನ್ಲ ಕ್ಯಾರ್ಲೆಸ್ ಮನ್ಪರಜ್ಜಿ ಒಂಜಿ ಆಹಾರದ ವಿಷಯ ಆವಾಡು ಒಂಜಿ ಕಂಬಳ ಪೋಪುನ ಒಂದು ಜವಾಬ್ದಾರದ ವಿಷಯ ಆವಾಡು ನಮ್ಮ ಪೂರಾ ವಿಷಯ ಈ ಒಂಜಿ ವರ್ಷಡ್ ನಮ್ಮ ಕಂಬಳದ ಟೈಮ್ ಮಾತ್ರ ಎರುಳನ್ನು ತೂವೋನೋಡು ಅಂಚಿನ ಹೊತ್ತು ಎನಿ ಟೈಮ್ ನಮ್ಮ ಒಂಜಿ ಎರು ಮುಖ್ಯವಾದ ವಿಷಯ ಅಂತ ಪಂಪೇರಿ ಈ ಕಂಬಳ ಸ್ಪರ್ಧೆ ಅನ್ಪುರ ಉಂಡತಿ ಈ ಸ್ಪರ್ಧಾತ್ಮಕವಾದ ಈ ಕಂಬಳ ಕ್ರೀಡೆಗೆ ಇತ್ತನಾತ್ ಗೌರವ ರೆಸ್ಪೆಕ್ಟ್ ಮರ್ಯಾದೆ ವಾ ಕ್ರೀಡೆಗಳಜ್ಜಿ ದಾಯೇಂದು ಪಂಡ ಆನಂದ ದಾಯ ಪಣಪೆ ಅಂದ್ ಪಂಡ ಹಿಂದೂ ಎರು ಕಟ್ಟೋಲಿ ಮುಸ್ಲಿಂ ಕಟ್ಟೋಲಿ ಕ್ರಿಶ್ಚಿಯನ್ ಕಟ್ಟೋಲಿ ಅಜನ ವಾ ಜಾತಿ ದಾಯಗಳ ಇರು ಕಟ್ಟೋಲಿ ಸೌಹಾರ್ದ ರೀತಿಡ್ ಸ್ಪರ್ಧಾತ್ಮಕವಾದ ಕಂಬಳ ಕೂಟೋಡು ಪ್ರಥಮ ದ್ವಿತೀಯ ಸ್ಥಾನ ಪಡೋಡು ಅಂದ ಸ್ಪರ್ಧಾತ್ಮಕವಾದ ಪಾರ್ದು ಫೈನಲ್ ಪ್ರವೇಶ ಇತ್ತನ ಇರಕ್ಕೆ ಮಾತ್ರ ಪ್ರೈಸ್ ಹೊರತು ಇವ್ರನ್ನ ಜಾತಿಗೆ ಅತನ ಇತ್ತನ ಒಂಜಿ ಮಲ್ಲ ದುಡ್ದೆ ಅತನ ಒಂಜಿ ಮಲ್ಲ ದನಿಕಿ ಆಯನ ಇರ್ಕೆ ಕೊರಡು ಅನ್ಪುನ 100 ವರ್ಷಕ್ಕೂ ದುಂಬು ರಾಜವಂಶದ ಅಕ್ಕಳ ಇಪ್ಪನಾಗ ಸಿಂಗಲ್ ಕರೆಕ್ಟ್ ಪಾರ್ನಾಗ ಮಾತ್ರ ಸ್ಪರ್ಧಾತ್ಮಕವಾದ ಪುದಾರಿತ್ತಂಗೆ ಇನಿ ಖಂಡಿತ ಜಿಲ್ಲೆದ ಕಂಬಳಾಡಿ ಇನಿ ನಮ್ಮನ ಟ್ಯಾಗ್ ಜೋಡು ಕರೆಕ್ಟ್ ಜಿಲ್ಲಾ ಕಂಬಳ ಸಮಿತಿದ ನಿರ್ಣಯ ಪ್ರಕಾರ ಮಲ್ತಂಚಿನ ಈ ಕಂಬಳಾಡು 100 ಎರು ಪಾರ್ದ ಪ್ರಥಮ ದ್ವಿತೀಯ ಸ್ಥಾನ ಪಡೆದ ಸ್ಪರ್ಧಾತ್ಮಕವಾದ ಇವರು ಪಾರ್ದು ಪುದಾರ್ ಕೀರ್ತಿ ಬರ್ಪನಾತ್ ಪುದಾರ್ ಬೇತೆ ವಾ ಕ್ರೀಡೆಡ್ಲ ನಿಜ ಕ್ರಿಕೆಟ್ ಇಪ್ಪು ಕಬಡ್ಡಿ ಇಪ್ಪು ಬೊಕ್ಕ ಇರ್ನ ಖೋಖೋ ಸಿಂಧು ಇಪ್ಪು
ಐಟ್ ಮಾಂತ ಒಂಚೂರು ದುಡ್ಡುದ ಅತಂದು ಇತ್ತಂಡ ಬೇತೆ ಬೇತೆ ನಮ್ಮನೆದ ಹೊಂದಾಣಿಕೆಯಲ್ಲಿಪ್ಪ ಕಂಬಳಾಡು ಮಾತ್ರ ಇತ್ತೆ ಒಂಜಿ ದುಂಬೊಂಚೂರು ಇತ್ತಂಡ ಟಿ ವಿ ಇಪ್ಪನಾಗ ಐಟ್ ಪಕ್ಷ ಮಲ್ತೊಂದು ಟಿ ವಿ ಜಡ್ಜ್ಮೆಂಟ್ ಆಂಡ ಒಂಜಿ ಕೈ ಪಾಡ್ದಿತ್ತಂಡ ಆ ಏರಿಯಾದ ಒಂಜಿ ಏರಲ್ಲ ಅವ್ರ ಎಂಟೇರು ಇತ್ತಂಡ ಆಗ ಪಣ್ಕಾನ್ ಅನ್ಪು ನಂಚಿನ ಒಂಜಿ ಬಾರ್ತ ಇತ್ತಂಡ ಇನ್ನಿದಾದ ಆತನ ಬಂಡ ರೇಸರ್ ಬರ್ತಂಡು ಇವ್ರು ಪಾಯಿಂಟ್ ಪೊಸಿಷನ್ ಅಂದ್ರೆ ರೇಸರ್ ಬಂಡ ಲೈಟ್ ಹಾಕೊಂಡು ಇವ್ರು ಓದು ಮಾಡ್ತಾನೆ ಲೈಟ್ ಹಾಕೊಂಡು ಆಗ ಆಯ್ತು ಕೊರೋಡೆ ಆಯಾಗೆ ಉಂಡಾತಿ ఆయన ఎవరు బర్తండ ఆ పండెండు అనౌన్స్ వరకు కొరోడే ఆ ప్రైస్ అతను తిన్నా ఈయన జనకుండా పూర జంట స్టాప్ మొబైల్ ఉంది ఆయన ಕನ್ಫರ್ಮ್ ಮಲ್ಪಿ ಎನ್ನಾರು ಬರ್ತದೆ ಅಂದಾಗ ಪಣ್ಪಿ ನಿನ್ನ ರೆಸರ್ ಸರಿಜಿ ತೂಲ ಎನ್ನ ಮೊಬೈಲ್ ತೂಲ ಎನ್ನಾರು ಬರ್ತದೆ ಇಂಜಿನ ರೀ ಕೊರು ಟಿವಿ ಕೊರು ಜಡ್ಜ್ಮೆಂಟ್ ಕೊರು ಹೆಂಗೆ ಪಣ್ಪಿ ಅಂಚ ಅದಕ್ಕೆ ಅವಕಾಶ ಉಂಟು ಇದು ಚರ್ಚೆಗೆ ಅವಕಾಶ ಉಂಟು ಅಂಚಾದಿಪ್ಪನಾಗ ಇನಿ ಕಂಬಳ ಉಂಡತಿ ಕಂಬಳ ಸ್ಪರ್ಧೆಯಲ್ಲಿ ಇವ್ರನ್ನ ಇರು ಸ್ಪರ್ಧಾತ್ಮಕವಾದ ಕ್ರೀಡೆಡ ಚಾಂಪಿಯನ್ ಆಪನ ಅಂಚಿನ ಇರು ಹೂವು ಉಂಡ ಅದಕ್ಕೆ ಖಂಡಿತ ಕ್ರೀಡೆ ಪೋಂಡು ಅದಕ್ಕೆ ಪುದಾರ್ ಉಂಡಾಗಿ ಎರುಕುಲ ಪುದಾರ್ ಉಂಡು ಎರು ಗ್ರೌಂಡ್ ಪುದಾರ್ ಉಂಡು ಬೊಕ್ಕ ಕ್ಷೇತ್ರೋಡು ಉಂಡತಿ ಇನಿ ಇಡೀ ವರ್ಲ್ಡ್ ಕಂಬಳನ ಭಾರಿ ಜನಕ್ಕುಲು ಒಂಜಿ ఆయన ఆ కంబళను అనుకున్న క్రీడ దాదాను అనుకునే జనకులే మాత మనారికి అతను ఆయన తూవొందులేరు భారీ గಮನಾಡು ತೂವೊಂದುಲ್ಲೇರು ಇನಿ ಯಾನು ದಾಯತೆಂಡು ಪಣಪೆ ಅಂದ್ಕೊಂಡ ಯಾನು ಕೆಲವು ಕ್ಷೇತ್ರಗಳು ಮತ್ತೆ ಪೋಂದು ಉಪ್ಪನಾಗ ಭಾರಿ ಜನಪಣ ಒಂದುಲ್ಲೇರು ಆ ಪುದಾರ್ ಗೊತ್ತುಂಡು ವ್ಯಕ್ತಿಯರನ್ನು ಗೊತ್ತು ಜಿಂದು ಅಂಚೆ ಕೆಲವು ಹೆಂಗೆ ಕೊಂಚ ಮಾಡಿ ರಾಜೇಶ್ ನಾಯ್ಕರ್ ನಾಲ್ಕು ಕೊಂಚ ಸನ್ಮಾನ ಅಂಡು ಅವಂಡ ಈ ಕೈಪ ಪುದಾರ್ ಗೊತ್ತುಂಡು ವ್ಯಕ್ತಿಯರನ್ನು ಗೊತ್ತಿದ್ದು ಅಂಚೆ ಅವಳು ಪೋದನಾಗ ಲೆತ್ತೀರಿ ಅವ ಒಂಜಿ ಪೇಪರ್ ವಸತಿಗಂತಾಗ ಲೆತ್ತಿತ್ತೀರಿ ಕೃಷಿತ್ತಲ್ಲ ಬೊಕ್ಕ ಕೃಷಿತ್ತ ಬಗ್ಗೆ ಮಾಹಿತಿ ಕೊಡುತ್ತಾನೆ ಎಡ್ಡೆ ಪ್ರಶಸ್ತಿ ಬರ್ತಾನೆ ಹೆಂಗೆ ಮಸ್ತ್ ಪ್ರಶಸ್ತಿ ನಮ್ಗೆ ಟಿ ಹಿಡ್ಕೊಳ್ರಿ ಆತು ಉಂಟೆ ಅಣ್ಣ ಸೋಕೇಶ್ವರ ಆತು ಉಂಟು ಜಾನ್ ಮಲ್ನ ಕೃಷಿ ಇಟ್ಟರೆ ಭಾರಿ ಸಾಧನೆ ಮಾಡ್ತೆ ನಾನು ಎಲ್ಲಿ ಹಿಡಿದೆ ಶಾಲೆ ಬಿಡುದ ಏನೇ ಮಾಡ್ತೇನೆ ಕೃಷಿಯೇ ಮಾಡ್ತೇನೆ ತರಕಾರಿ ಮಾಡ್ತೇನೆ ಕೃಷಿ ಫೀಲ್ಡ್ಗೆ ಹೋಯ್ನ ಕೃಷಿ ಫೀಲ್ಡ್ ನಾನು ಏನೆಲ್ಲ ಈ ಜಾಗದ ಕೃಷಿ ಅತ್ತ ಅಂದ್ರೆ ಫಿದೆ ಖಂಡಪುರ ಗೇಣಿ ಇದೆ ತರಕಾರಿ ಬರೋ ಮಾಡಿದೆ ಭಾರಿ ಮಾಡ್ತೇನೆ ಅಕ್ರೆ ಗಟ್ಲೆ ಮಾಡ್ತೆ ಇನ್ನು ಲೋಡು ತುಡ್ಡ ಸುಳ್ಯ ಪುತ್ತೂರು ವಾರ ರಡ್ಡು ಲೋಡು ತರಕಾರಿ ಮಾರೋದಿತ್ತೆ ಅಪ್ಪ ಇಂಕ ಪಗಣೆ ಪುದಾರ ಇದಕ್ಕೆ ನರ್ಸರಿ ಮಾಡ್ತಾರೆ ನರ್ಸರಿ ಇಲ್ಲ ಎನ್ನ ನರ್ಸರಿ ಉಂಡತಿ ಎಂಕಿತ್ತನ ಅದು ಬೇಡಿಕೆ ನರ್ಸರಿ ಡೇರೆಗ್ಲ ಎನ್ನ ದೈಕ್ಲ ಐತೆ 1 ಲಕ್ಷ ಪೋಯರ್ಸ್ ಇರ್ತಾರೆ ಅಪುರಶಿಯಲ್ಲ ಇತ್ತೆ ಕೂಡ 1 ಲಕ್ಷ ಉಳಿದೆ ಅವು ಇತ್ತೇನೆ ಜನಕ್ಕೂ ಆತು ಮೂವ್ ಆಗುಂಡು ಅವಂಡ ಅದೆನ್ನ ಕೃಷಿ ಅಂಜನೆ ಉಂಡು ಅನ್ನದಲ್ಲ ಇರೋ ಸಾಯುವ ಗೊಬ್ಬರನೇ ಪಂಡು ಗೌರ್ಮೆಂಟ್ ಇಟ್ಟು ಮಾಡಿ ಗೊಬ್ಬರ ಐತಿ ಅನ್ನೋ ತುಂಬ ಒಂದು ತಾನೇ ಗೊಬ್ಬರ ಬೊಕ್ಕ ಸುಣ್ಣ ಇತ್ಯಾದಿ ಇಂದುವೆ ಪಾಡಿನ ಹೊರತು ರಾಸಾಯನಿಕ ಗೊಬ್ಬರ ಪಾಡ್ಚಾನೆ ನಮ್ಮ ನ್ಯಾಚುರಲ್ ಅದೇ ಪಾಡ್ನ ಅನ್ನವಣ ಅವ ಅಂಚನೆ ಉಂಡು ಮಾಂದರೆಗಳ ರೋಗ ಆತನು ರಡ್ಡಾಡಿ ಎಣ್ಣೆ ಸರ್ತಿ ಮರದೂರು ತಾಣ್ತೇವೆ ಎಣ್ಣ ತೊಡ್ಡ ರಡ್ಡು ಸರ್ತಿ ತತ್ತನ ಮೂಜಿ ಸರ್ತಿ ವರ್ಷ ಜಾಸ್ತಿ ಇತ್ತನ ಮೂಜಿ ಸರ್ತಿ ಇದ್ರ ಅಡೇ ಸರ್ತಿ ಅನ್ನ ಮರದು ಬಿಡ್ಬಿಡ್ತು ಅಡ್ಡೇ ಸರ್ತಿ ಎನ್ನ ಕಂಟ್ರೋಲಿಂಗ್ ಮಂಡ ಗೌರ್ಮೆಂಟ್ ಈಟು ಪಾಡ್ದ ಆಯ್ನ ಮುದೇರ್ನ ಹಾಳು ಮಾಡ್ಕು ಜೈಟ್ ನಮ್ಮನ ಎರೆಹುಳ ಗೊಬ್ಬರ ಆತನ ಕಟ್ಟಿ ಗೊಬ್ಬರ ಆತನ ಸುಂಟಾನ ಇದನ್ನ ಸುಣ್ಣ ಇತ್ಯಾದಿ ಪಾಡ್ದ ಮಣ್ಣದ ತೇವಾಂಶ ಆತ ಎಡ್ಡೆ ಉಂಡೆ ಎಂಗಲ್ಲ ಎಂಗಲ್ನಾಟ್ ಈ ಮಾತ ಹಳದಿ ರೋಗ ಉಂಡು ಬೊಬ್ಬೆ ಆಡೋದಿಲ್ಲ ಎಂಗಲ್ನ ತೋಟ ಒಳ್ಳವತ್ತಪ್ಪ ಮುಳ್ತುರ್ದಾಡಿ ಉಂಟು 8,000 ಕಂಗುಂಡು 4 ಎಕರೆ ಕಂಡ ಉಂಡು ಸಾಗುವಳಿ ಬೊಕ್ಕ 2,000 ರಬ್ಬರ್ ಉಂಡು ಕೃಷಿ ಸಾಧಾರಣ ಪದರಾಡು ನಮೂನೆದ ಕೃಷಿ ಉಂಡೆ ಪದರಾಡು ನಮೂನೆದ ಕೃಷಿ ಉಂಡೆ ಕೃಷಿಕೆ ಉಂಡೆ ನಡಂಚ ಪ್ರಗತಿ ಪರ ಕೃಷಿಕೆ ಬಲೆ ಈರ ನಮ್ಮ ಕೇಶವ ಬಂಡಾರನ ಕೃಷಿಕ ಅದೊಂದು ಪ್ರಶಸ್ತಿಲು ಸುಮಾರು ಕೃಷಿಕರಾದೊಂದು ದಾಯಿತಪುರ ಮಂತಿದೆ 6 ದಾಯಿತಪುರ ಪ್ರಶಸ್ತಿ ತಿಕ್ಕದಂದು ಜಸ್ಟ್ ತೂವಂಕ ಬಲೆ ನಾನು 1 ಎಕರೆ ಜಾಗ ಗುಡ್ಡೇಡು ಇವನ್ನ ಕಾಡು ಉತ್ಪತ್ತಿದ ಅಂದ್ರೆ ಮರದದ ವಂಶಿತ ನಂಚಿನೇ ಗುಡ್ಡೇಡು ಬಂದೆ 1 ಎಕರೆ ಖಾಲಿ ಮದ್ದು ಕೂಡ ನೈರ್ನ ಬೀಟಿ ಅಬ್ಬಲ್ಸ್ ಬೊಕ್ಕ ಗಂಧ ಬೊಕ್ಕ ರಕ್ತಚಂದನ ಬೊಕ್ಕ ನೇರಳು ಬೊಕ್ಕ ಇರ್ನಂದು ಒಂಜಿ ಕಾಯಿ ಬರ್ತುಂಡತಿ ಪುಣಾರ್ಪುಳಿ ಬೊಕ್ಕ ಎಂಜಿನ ಅವೇ 1 ಎಕರೆ ಜಾಗ ಉಂಟತ್ತ ಪೂರ ಮರದ ಗಿಡಮೂಲಿಕೆ ಗಿಡಮೂಲಿಕೆ ಮದ್ದು 1 ಎಕರೆ ಜಾಗ ಇದು ಪೂರ ಜನ ಪಪ್ಪಾಯಿ ಕೊಡಾಗ ಆತ ಪೈಸೆ ಆಗ್ತದೆ 5 ಗೊತ್ತೈತಿ 27 ವರ್ಷ ಹೊಡಿದೆ ನಮ್ಮ ಪಪ್ಪ ಸಂದಾರ ನಮ್ಮ ಪಪ್ಪ 2004 ಮಾರ್ಕೊಂಡ ಅವ ಅಜ್ಜಿ ಆಯ್ತು 35 ವರ್ಷ ಆಗ್ತದೆ ಹಿಂದೆ ನಪ್ಪಲೆ ಆಕ್ಷನ್ ತೀರಿಯದು ಆಕ್ಷನ್ PWD ಕಾಂಟ್ರಾಕ್ಟ್ ಕ್ಲಾಸ್ 1 ಕಾಂಟ್ರಾಕ್ಟ್ ಅದು ಆಕ್ಷನ್ ಅದು ಓಮಿನಿ ಬಸ್ ಆಗ್ತದೆ ಗೌರ್ಮೆಂಟ್ ಬಸ್ ಆಗ್ತದೆ ಸ್ವಾಟ್
ಅಂಚ ಒಂದು ಮಾತೆ ಟಿವಿ ಇರ್ನ ನಮ್ಮ ಕುಟ್ಲೆಲ್ಲ ಮಾತೆ ಕಂಬಳದ ಇದು ಬೊಕ್ಕ ಎಂಗ್ಲಿಗೆ ತುಳುನಾಡ ಸಾಹಿತ್ಯ ನೆಟ್ಟ ಐಟ್ಲ ಸನ್ಮಾನ ಉಂಟು ಐದುಕ್ಕ ಪುತ್ತೂರು ಮುರಾಣಿ ಸಿದ್ದರಾಮಯ್ಯ ಮಲ್ದ ಈ ಸನ್ಮಾನ ಬೊಕ್ಕ ಇದಕ್ಕೆ ಪ್ರಶಸ್ತಿ ಇಂದು ಬತ್ತನ ಪೂರ ಜಿಲ್ಲೆದ ಬತ್ತನ ಅಂಕ್ ಅವು ಪೂರ ಶ್ರೇಷ್ಠ ತಾಲೂಕು ಸಾಯಿಬಾಬಾ ಗೊಬ್ಬರ ಬತ್ತನ ತಾಲೂಕು ಫಸ್ಟ್ ಒಂದು ಜಿಲ್ಲಾ ಮಟ್ಟದ ಜಿಲ್ಲೆದ ಜಿಲ್ಲಾ ಮಟ್ಟದ ರೈತ ಪ್ರಶಸ್ತಿ ಅಂಚ ಮುಖಂದಂದಿಗಳ ಸಿದ್ದರಾಮಯ್ಯ ಎಂದೇ ಒಳ್ಳೆ ಇರತ್ತ ಜನಾರ್ದನ್ ರೆಡ್ಡಿ ಅಕ್ಲೆ ಇಕ್ಲೆ ಹೋದ ಬಾರಿ ಕಾಂಟ್ಯಾಕ್ಟ್ ಉಂಟು ಹೆಡ್ ಒಂದು ಬಾಂಧವ್ಯ ಉಪ್ಪಿನ ಗಡಿ ಕಂಬಳ ಬರೋ ಇದ್ದಾರೆ ನಾನು ಪ್ರಧಾನ ಕಾರ್ಯದರ್ಶಿ ಇಂಗ್ಲ ಅಶೋಕ್ ಕುಮಾರ್ ಇಕ್ಲ ಅಧ್ಯಕ್ಷರು ಕಮಲ ವಿಜಯ ಬರ್ತಿರ್ತಾರೆ ಹೈಯೆಸ್ಟ್ ಕಂಬಳಲ ಕೃಷಿಕದ ಪ್ರಶಸ್ತಿ ಒಟ್ಟಿಗೆ ಆಜಿ ಪ್ರಶಸ್ತಿ ಬರ್ತನೆ ಬೇರೆ ಕೃಷಿತ ಅವು ಜಿಲ್ಲೆದ ಒಂದು ಪುತ್ತೂರು ತಾಲೂಕು ನಮ್ಮ ಪುತ್ತೂರು ತಾಲೂಕದ ಹೆಮ್ಮೆಂದ ಬನೋಲಿ ಬೆಲ್ಲಿಬಾಡಿ ಕೈಪ ಸಾಧಾರಣ ಅದೇ ನಮ್ಮ ನಿಜವಾದ ಎಡ್ಡ ಕೃಷಿಕರಾದ ಎಡ್ಡ ಪ್ರಶಸ್ತಿಲ ಕಂಬಳ ಕ್ಷೇತ್ರದ ಪ್ರಶಸ್ತಿಲ ಜಾಸ್ತಿ ಪಡತಿನ ಒಂಜಿ ಪುತ್ತೂರು ತಾಲೂಕು ನಮ್ಮ ಬೆಲ್ಲಿಬಾಡಿ ಕೈಪ ಒಂದು ಹೆಂಗಲ್ಲ ಹೈಯೆಸ್ಟ್ ಒಂದು ಆತನದ್ದು ನಮ್ಮ ಪಪ್ಪಾಯಿ ಒಂದು ನಾಯರ್ದ ವಿಭಾಗಗಳು ಒಂದು ಇರಬೇಕು ಉಡುಪಿಡು ಕೊಡ್ತೀನಿ ಒಂದು ನಮ್ಮ ಅಕ್ಕಿ ಹಬ್ಬ ಇಂಗ್ಲೀಷ್ ಗೊತ್ತಾಗತ್ತೆ ಒಂದು 4 ಬರ್ತಾನೆ ಅರ್ತಿನ ರೆಡ್ಡಿನೊಂದು ತುಂಬ ಒಂದು 2004 ನಮ್ಮ ಕಂಬಳ ಕ್ಷೇತ್ರಡೆ ಕಂಬಳ ವಿಭಾಗಡೆ ನಾಡ್ದ ಮಲ್ಲ ವಿಭಾಗಡೆ ಅತಿ ಹೆಚ್ಚು ಮೆಡಲ್ ಮಂತನ ಒಂಜಿ ಟೀಮುಗ ಆದಿಪುಂಡು ತಿಕ್ಕನ ಒಂದು ದಾಯ್ತು ಪಂಡ ಮಾಕು ಪಂಡಾರಿ ಬೆಲ್ಲಿಪಾಡಿ ಮಾಕು ಮಂಡಾಲಿ ಅಪ್ಪ 6ರ ಪುದರ್ ಮಾತ್ರ ಡೇಟ್ ಡೇಟ್ ಉಂಡಿ ಒಂಚೂರು ಪಿದೆ ತುಕ್ಕ ಉಂಡು ಡೇಟ್ ಉಂಡ ಮೂರು ಬರ್ತೀರ 2003-4 ನೇಗಿಲ ಹಿರಿಯ ವಿಭಾಗದಲ್ಲಿ ಅಂದು ಹೌದು ಒಂದು ಐನೊಂಚೂರು ಬೇತೆ ಮಲ್ಪುಗ ಅಂದುರ್ಲೆ ಆ ಟೈಮ್ ಒಂಜಿ ತಿಕ್ಕಣಜಿ ಮೆಡ್ಲ್ ಆದಿಪಂಡು 2003-4 ತುಲೆ ಇತ್ತೆ ನಮ್ಮ ಓಲ್ಡ್ ಆದ ಒಂಜಿ ಮೆಡ್ಲನ್ನು ತೂಪಣ ಮಂಡ ಬೆಲ್ಲಿಬಾಡಿ ಕೈಪಾಡೆ ತೂತ 2004 ಗಂಟೆ ಐತೆ 22 18 ವರ್ಷ ಅಂಡಿ 18 ವರ್ಷದ ದುಂಬದ ಅತಿ ಹೆಚ್ಚು ಮೆಡ್ಲು ಮಲ್ತನ ಮಂಡ ಎಂಗಲ್ ನಾಯರ್ದ ಇದೇ 5 ಮುಕ್ಕ ಉಂಟದಿ 2011 ಗುಂಟ ಮೆಟ್ಲಾದ್ರೆ ಇತ್ತ 4 ವರ್ಷ ಮಾತ್ರ ಇದ್ದ ಇತ್ತ ಎವರಿ ಒಂದು ಏರ್ಲು ಬರ ಫಿಸಿಕಲ್ ಸೆಟ್ಟಿಂಗ್ ಮಾತ್ರ ಅಂದ್ರೆ ಇತ್ತ ಈ ಏರು ಬಾರಿ ಪಾಡ್ರು ಇತ್ತ ನನ್ನದು ನೆಕ್ಸ್ಟ್ ಗುಂಟತಿ ಒಂಜಿ ವ್ಯವಸ್ಥೆ ಮಲ್ಪೊಡು ಉಂಡು ಎಂಗಲ್ಲ ಆವಡೊಂದು ಉಂಡು ಬೊಕ್ಕ ದೈವಲಿಲ್ಲ ಮತ್ತ ನಮ್ಮನ ಹಿರಿಯಕ್ಕನ ಅನುಗ್ರಹ ಬೋಡು ಬೊಕ್ಕ ನಮ್ಮ ಜಾಗದ ದೇವರನ ಸಂಪ್ರದಾಯ ಬೋಡು ನಂಬಿಕೆ ಬೋಡು ಬೊಕ್ಕ ಆತೆತ್ತಂದ್ರೆ ಯೋಗ ಮೈನ್ ಉಂಟತಿ ಆ ಪುದಾರ್ ಪಡೆದ ನಂಚನ ಯೋಗ ಬೋಡು ಯೋಗ ಇಚ್ಚಂದ ಮನುಷ್ಯ ಉಂಟತಿ ಹೂವೇ ಮಲ್ಪುದೆ ಅವು ಫಲಕಾರಿ ಕೊಡ್ತೀವಿ ಮುಟ್ಟಿನಾಡು ಪೂರ ಬಂಗಾರ ಯೋಗ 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 ಆ ಟೈಮು ಸಂದರ್ಭ ಬಂದಾಗ ದೇವಣ್ಣ ಪಪ್ಪ 35 ವರ್ಷ ಗಾಡಿದಿರ್ತೀರಿ 35 ವರ್ಷ ಗಾಡಿದಿರ್ತೀರಿ ಅಪ್ಪ ಇದು ದಪ್ಪನ ಪೂರ ಮಲ್ತೀರಿ ಆರೆಗೆ ಅವು ಆ ಟೈಮ್ ಇಡ ಆ ಸೈಪ್ನ ಟೈಮ್ ಇಡ ತೋಚಿದೆ ಹೆಂಗೆ ಜಿಲ್ಲೆ ಡೇಟ್ ಒಂದಿನ ಕ್ಲಾಸ್ ಇರುಗಟ್ಟು 4 ಪೂರೈಸ ಇರ್ತಿಲ್ಲ ಈಗ ನಾವು ಆ ಸೈಪ್ನ ವರ್ಷ ಪೂರ್ತಿ ಪೂರ ನಿತ್ಯ ಸಾಧನೆ ಬತ್ತ ನಾವು ಯೋಗ ಅವನ್ ಯೋಗ ಡ್ರೀಮ್ ಇರ್ತೀನಿ ಅವು ಪೂರ ದೇವರ ಒಂಜಿ ಕೊರ್ಪುಣ ಒಂಜಿ ಸನ್ಮಾನ ಅವೇ ಮೊದಲ ಸನ್ಮಾನ ಎಪ್ಪಲು ಸನ್ಮಾನ ಪಡೆಯೋದು ತಿಂದು ಅಂತ ಯಾರು ಕಂಬಳ ಮುಂತಾದ ಇರ್ತವೆ ಅವೊಂದು ಐಕೊಂಜ ಅಪ್ಪನಿ ಸ್ಟಾಪ್ ಬರ್ತದೆ ಅಷ್ಟೊಂದು ಕಂಬಳ ಇಲ್ಲಿಗೆ ಒಂಜಿ ಕಂಬಳದ ಏನು ಸಾಂಕಾರ ಕಾರಣನೇ ಅದೇ ಎಂಗಲ್ಲ ಅಜ್ಜಿಯರು ಬೊಕ್ಕ ಎನ್ನ ಪಪ್ಪ ನಮ್ಗೆ ಚಾ ಬಾಜಿ ಕುಳ್ಳೆ ಬರೀ ಕುಳ್ಳೆ ಫ್ಯಾಮಿಲಿ ಎಂಗಲ್ಲ ಎನ್ನ ಅಪ್ಪನ ಹಿಡಿದು ಬರ್ತನ ಏನ್ ಪಂಡ ಎಂಗಲ್ಲ ಅಳಿಯಗಟ್ಟೆ ಎಂಗಲ್ಲ ಇವತ್ತು ಎಂಗಲ್ಲ ಕುಟುಂಬ ಮುಂದೆ ಎನ್ನ ಬೆಗ್ಗಿಯನ್ನ ಮಗಲ್ನ ಬದ್ನೆತ್ತನ ಫ್ಯಾಮಿಲಿ ಫುಲ್ ಇತ್ತದ ಒಂಜಿ ಫೋಟೋ ಮಾಡ್ತಾನೆ ಇನ್ನೇನು ಅಪ್ಪ ಹಿಡಿದು ಆಗಿನ ಜೋಕುಳು ಪೂರ ಜನ ಪೂರ ಅಣ್ಣ ಮೇಗಿ ಅಪ್ಪನ ಬೊಕ್ಕ ಎನ್ನ ಅಕ್ಕನ ಜೋಕುಳು ಅಕ್ಕನ ಖಂಡನೆಯಲ್ಲಿ ಅಕ್ಕನ ಜೋಕುಳು ಜೋಕುಳು ಪುಲ್ಲಿ ಪುಡ್ಕೆ ಪೂರ
ಸರಳ ಇಂಗ್ಲೀಷ್ ಟೋಟಲ್ 68 ಜನರನ್ನ ನಾ ಅಜ್ಜಿ ತಯಾರಾದ ಅಜ್ಪತ್ತೇನು ಮಜಾ ಎನ್ನ ಅಪ್ಪೇನ ಅಪ್ಪೇನು ಪೂರಾ ನಿಕ್ಕಲಿಗೆ ಈ ವಿಡಿಯೋ ಮೂಲಕ ತೆರಿಪಾತ ಈ ಕಂಬಳ ಪಣ್ಣ ದಾಯ್ತ ಕಂಬಳ ಕ್ಷೇತ್ರಕ್ಕೆ ಬೆಳ್ಳಿಪಾಡಿ ಕೈಬದ ಪುದರ್ ಬರ್ರ ಕಾರಣ ದಾಯ್ತ ಅಂದೆ ಬೊಕ್ಕ ಈ ವಿಡಿಯೋ ಪೂರ ಜನಕ್ಕೆ ಲೈಕ್ ಆಂಡ ಸಬ್ಸ್ಕ್ರೈಬ್ ಮನ್ಪುಲೆ ಬೊಕ್ಕ ಶೇರ್ ಮನ್ಪುಲೆ ಪೂರ ಲೈಕ್ ಮನ್ಪುಲೆ ನೆನಪುಡು ಬೊಕ್ಕ ನೆಕ್ಸ್ಟ್ ವಿಡಿಯೋ ನಿಕ್ಕಲ್ನ ಫ್ರಂಟ್ ತೋಜ್ಬೋಡ ಓಡಾದು ಬೆಳ್ಳಿ ಐಕಾನ್ ಹಾಕೊಂಡ್ಲಿ ಬಾಯ್ ನೆಕ್ಸ್ಟ್ ವಿಡಿಯೋ ತಿಕ್ಕಗ